ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ. ಸುರೇಶಣ್ಣ ಎಂಗಲ ಆಂಕರಿಂಗ್ ನಾಗಲ್ದ ಒಂಜಿ ಟೆಕ್ನಿಕ್ ಉಪ್ಪುಂಡು. ಇದೆಂಕುಲು ಓಲಾಂಡ ಆಂಕರಿಂಗ್ ಮಲ್ತೊಂದುಲ್ಲ ಜನಕುಲು ಡಲ್ಲ ಒಂದುಲ್ಲೆರ್ ಜನಕುಲ್ನ ರೆಸ್ಪಾನ್ಸ್ ಇಜ್ಜಿ ಪಂಡ ಎಂಕುಲು ಸುರು ಮಲ್ಪ ಏನೋ ಅನ್ಪ ಪನ್ನಗ ಇತ್ತ ಒಂಜಿ ಕಾಂಟೆಸ್ಟ್ ಉಂಡು. ನಮ್ಮಲ ಮೂಲ ಸೇರ್ದಿನ ಜನಕುಲ್ಲೇಡಿ ಏತು ಹುಮ್ಮಸ್ ಉಂಡು ತುಕ ಇತ್ತ ಈ ಸೈಡ್ ಪೊಂಜೋಲ್ ಕುಲ್ದಿರು ಇತ್ತ ಯಾನ್ 1 2 3 ಇಂದು ಬನ್ಪೆ ಅದಾಗ ಪೊಂಜೋಲ್ ಪೂರ ಬೊಬ್ಬೆ ಬಾಡುಡು. ಈ ಪೊಂಜೋಡ ಏತು ಶಕ್ತಿ ಉಂಡು ಏತು ಬೊಬ್ಬೆ ಬಾಡಲಿ ಬನ್ಪಿನ ತೋಚ್ಪಾದ ಕೊರಡು ಇನ್ನು ಅರ್ಜೋಗ ಬಂದು ಬನ್ಪೆ 1 2 3 ಕೇಂಡರ ಅಂಜವಲ ಇನಿ ಅಂಜವಲು ಪ್ರೂವ್ ಮಲ್ಪಡು ಇತ್ತೆ ನಿಗಲ ಸರದಿ ಪೊಂಜ ಬೆಳೆದು ನಮ್ಮ ದಲ ಕಮ್ಮಿ ಇಜ್ಜ ಅವರದ್ದು ಜಾಸ್ತಿ ಬೊಬ್ಬೆ ಬಾಡೋಡು ತೂಕ ರೆಡಿ 1 2 3 ಇತ್ತೆ ತೊಯ್ಬೆಟ್ಟಿಗೆ ಹೆಂಗೆ ಕೇನೋಡು ರಡ್ಡು ಸೈಡ್ ಇಡ್ಲ ಸರಿ ಉಂಡು ಇತ್ತೆ ನಮ್ಮ ರಡ್ಡು ಜನಲ ಒಟ್ಟುಗು ಒಂಜೇ ಇಲ್ಲದಗಳು ಬನ್ಪಿನ ರೀತಿ ನಮ್ಮ ಬೊಬ್ಬೆ ಬಾಡೋಡು. ಈ ಬೊಬ್ಬೆ ಊರು ಪರ ಊರು ಮುಟ್ಟಲ್ಲ ಕೇನೋಡು ರೆಡಿ 1 2 3 ಇತ್ತೆ ಆ ಜೋಕುಲು ಪೊಂಜೋ ಅರ್ಜೋ ಊರ್ದಗಳು ಪೂರ ಸೇರ್ದು ಈ ಊರುಡು ನನ್ನ ಇಜ್ಜೆಗೆ ನಡೆಮುಟ ಹಾಕೋಡು ದಯಮಾಡ್ತದೆ ಎಂಜಿನಂಬೆ ಉಂದೊಂಜಿ ಯಾನು ಪೂರಾ ಫಂಕ್ಷನ್ ಪೋಯ ಮಾರ ಉಂದೊಂಜಿ ಉಂಡೆತ ಮಾರ ಅರ್ಜೋ ಏನು ಬೊಟ್ಟವನು ಪೊಂಜೋ ಏನು ಬೊಟ್ಟವನು ಪೂರಗಳು ಒಟ್ಟು ಬೆತ್ತೆ ದಾಲಜ್ಜ ಮಾರ ಎಂಸಿಡ್ ಅದೇ ಎಂಸಿದ ಪೂರ ಟ್ರಿಕ್ಸ್ ಅವು ನಿಗಲ ಗೊತ್ತ ಟ್ರಿಕ್ಸ್ ಕರ್ಮ ಟ್ರಿಕ್ಸ್ ಎಂಸಿದ ಬಗ್ಗೆ ನಿಕ್ಕದಾದ ಗೊತ್ತುನು ಏನದಾದ ಗೊತ್ತು ಒಂದು ಎಂಸಿ ಬಣ್ಣ ಎಂಚಪೋಡು ಓಸ್ಟ್ ಮಲ್ಪನ ಎಂಚಪೋಡಿಯ ಅದು ಮೂಲ್ ಸಿಂಗಮ್ದಲ ಅರ್ಜುನತ್ ಮೂಲ್ ಬಾತ್ ಪೊರ್ಮುನತ್ ಐ ಕೊಂಚ ಪ್ರಿಪರೇಷನ್ ಔಟ್ ನಿಕ್ಕಿ ಎಂಸಿ ಬಂಡ ಎಂಚಪೋಡು ಯಾನೊಂದು ತೋಜಾವೆ ಉಂದೇ ವೇದಿಕೆಡು ಈ ಬಲೆ ತೆಲಿಪಾಲೆ ಪನ್ಪನ ಈ ವೇದಿಕೆಡು ಇಂಚನೆ ನಿರೂಪಣೆ ಮಲ್ತದು ಬಾರಿ ಬಂಗೋಡು ಒಂಜಿ ಮುಡಿ ಇಂಚಪ್ಪ ಬಾರಿ ಮಲ್ಲ ಒಂಜಿ ಸಕ್ಸಸ್ ಗೆತ್ತೊಂದಂಜಿತ್ನ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ರು ಆರು ಬರ್ತಾರೆ ಆರೇನ್ ತುಲ ಆರೇನ್ ನಮ್ಮ ಈ ವೇದಿಕೆಗೆ ಇತ್ತ ಎತ್ಕೊಂದುಲ್ಲ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ. ನಮಸ್ಕಾರ. ಮಾದಣ್ಣನಗ್ಲಿಗೆ ಅಕ್ಕನಗ್ಲಿಗೆ ಅಮ್ಮನಗ್ಲಿಗೆ ಆಂಟಿನಗ್ಲಿಗೆ ಅಂಕಲ್ನಗ್ಲಿಗೆ ಅಜ್ಜನಗ್ಲಿಗೆ ದೊಲಪನಗ್ಲಿಗೆ ಚಿಕ್ಕಮ್ಮನಗ್ಲಿಗೆ ಮಲ್ಲಾಗ್ಲಿಗೆ ಎಲ್ಲಿಗ್ಲಿಗೆ ಇಲ್ಲದಾಗ್ಲಿಗೆ ಬರಿದಿರದಾಗ್ಲಿಗೆ ಮಾದರಿಗಳ ನಮಸ್ಕಾರ. ಸೊ ಬಲೆ ಪಾಲೆ ಬಂದ್ಕೊಂಡು ಕಾರ್ಯಕ್ರಮದ ಬಗ್ಗೆ ನನಗೆ ಡೆಫಿನೆಟ್ಲಿ ಗೊತ್ತುಂಟು. ಸೊ ಎಂಕಲ ಐತ ಬಗ್ಗೆ ಮಸ್ತ್ ಮೌಕೆ ಉಂಟು ಬಲೆ ಪಾಲೆ ಬಂದ್ಕೊಂಡು ನಾವು ಕೇವಲ ಕಾರ್ಯಕ್ರಮ ಅಂತ ಏತೋ ಕಲಾವಿದರನ್ನ ಬದುಕಿನ ಕಟ್ಟದು ಕೊರ್ನಂಚಿನ ಬಲ್ಪದ ಸಾಧನೆ ತೋಜಾಯ ನಂಚಿನ ವೇದಿಕೆ ಬರಲಿ ಎನ್ನಂಚಿನ ಎಲ್ಲ ಕಲಾವಿದಗಳ ಮಲ್ಲ ಕುದುರೆ ಮಾತು ಕೊರ್ನಂಚಿನ ವೇದಿಕೆ ಬರಲಿ ಫಸ್ಟ್ ಅಂಚನೆ ಮೂಜಿನ ಸೀಸನ್ ಯಾರು ಹೋಸ್ಟ್ ಮಾಡಿದ್ದೆ. ಸೊ ಇತ್ತೆ ಈ ಸೀಸನ್ ಆದ್ರೆ ಮಸ್ತ್ ಮನೋರಂಜನೆ ಒಂದು ಪಂಪನಿಗೆ ಕೇಂದ್ರ. ಸೊ ಅಂಚ ನಂಗೆ ಇಲ್ಲಡುಗಳಾಗಿ ಸೊ ರೆಡಿ ಆದ ಸ್ಟೇಜ್ಗೆ ಬರ್ರ ರೆಡಿ ಆಗೋದಿಲ್ಲ. ಸೊ ನಿಖಲ್ ಕಾಸು ನೋಡ್ರೆ ಒಂಚೂರು ಬರ್ತದು ಸ್ಟೇಜ್ಗೆ ಬರ್ಬೆ ಬೊಕ್ಕ ಬಾದ್ರಗ ರೆಡಿ. ಓಕೆ ಒಂದು ನಮನ ರೂಪೇಶ್ ಶೆಟ್ರು ಒಂಜಿ ಗಿರಿಗಿಟ್ ಸಿನಿಮಾದ ಮೂಲಕ ನಿರ್ದೇಶನ ಮಲ್ತದು ಐತೊಟ್ಟಿಗೂ ನಟನೆ ಮಲ್ತದು ಒಂಜಿ ಮಲ್ಲ ಸಕ್ಸಸ್ ಗೆತ್ತೊಂಡೆ ಜಿತ್ನ ನಮ್ಮ ರೂಪೇಶ್ ಶೆಟ್ರು ನಮ್ಮ ಒಟ್ಟುಲೇರು. ರೂಪೇಶ್ ಬಾರಿ ಮಲ್ಲ ಒಂಜಿ ಸಮಸ್ಯೆ ಆತನ ಮೂಲೊಂಜಿ ಎಕಡಿರ್ದಿಂಚಿ ಮೇರೊಂಜಿ ಹೋಸ್ಟ್ ಮಲ್ಪರೆ ಬಾರಿ ಪೊರ್ಮೊಂದುಲ್ಲೇರು ಇನ್ನೇನು ತೂದು ಎಂಕ್ ಮಂಡೆ ವೆಚ್ಚಾಣ ಐಕೋಸ್ಕರ ಈ ನಿರೂಪಣೆ ಪಂಡ ಎಂಚ ಪೋಡುಂದು ಒಂಚೂರು ಆರೆ ಕಲ್ಪಾಗೋ ಇದು ಎಣ್ಣೆ ಎದುರುಗೂ ಕುಡೊಂಜಿ ಮಲ್ಲ ಆಂಕರ್ನಕಂತ ಉಂತದಿನ ಹಿಡ್ದಾನೆ ಮೂಲು ಇದು ಥಿಯೇಟರ್ ಪುರ ಬಂದು ಅದು ವಿಚಾರಿಸಿಂದ ಕೂಡ ಮೈಕ ಬತ್ತಾರ ಸುರು ಮಲ್ದಾರ ಬಿಡ್ತೀವಿ ಆಲ್ರೆಡಿ ಕಂಟಿನ್ಯೂ ಮಲ್ದೆ ವಿಷಯ ಪನ್ಲೆ ಆಗೊಂಜಿ ಕಲ್ಪಾದ ಬೋಲೆ ಈ ನಂದು ಓಕೆ ಈ ರೆಂಕ್ ಮರ್ಯಾದೆ ಕೊರ್ಜಿಲ್ಲ ಮರ್ಯಾದೆ ಲೆತಿನೆಗೋಸ್ಕರ ಮರ್ಯಾದೆ ಒಂಚೂರು ಪನೋಡಾಬು ಎಂಕಿರ ಕಲ್ಪ ಆಯ್ ಪಂಡತೆ ಯಾಂಗ್ ಕಲ್ಪರ್ ರೆಡಿ ಇಲ್ಲೆ ಕಲ್ಪದ ಕೊರಲ್ಲ ಒಂಜಿ ರಡು ಒಂಜಿ ಟ್ರಿಕ್ಸ್ ಕಲ್ಪದ ಕೊರಲ್ಲ ಓಕೆ ಇದು MC ಅವಡ್ನಾಡ ಈ ಭಾಷೆದ ಮಿತ್ ಹಿಡಿತ ಮತ್ತ ಬೋಡು ಐಡ್ದಲ ವೆರಿ ಇಂಪಾರ್ಟೆಂಟ್ ರಡ್ಡು ವಿಷಯ ಒಂಜಿ MC ಆಯ್ನಾಗ ಉಪ್ಪಳ ನಂಚಿನ ರಡ್ಡು ಮಲ್ಲ ಗುಣ ಅದು ನಾನು ಒಂಜಿ ಬೋಡೈನ ಪಾಯಿಂಟ್ ದಾದ ಪಂಡ ಒಂಜಿ ಕರೆಕ್ಟ್ ಬರಲಿ ಒಂಜಿ ಎಂಚಿನ ಸಿಚುವೇಶನ್ ಸುಳ್ಳು ಪಂಡ್ರೆ ಗೊತ್ತು ಪಂಡಿತ ಕೆಲವು ಗೆಸ್ಟ್ ಮಾತೊಪ್ಪಿರು ಆಗ್ಲಿ ಎಂಚಿನ ಆಡ್ಬೋಟ ಅಲ್ಲ ಮಿತ್ತುಲೆ ಪೊಕ್ಕಡ ಸುಳ್ಳ ಬಂದಲೇ ಪೋಡು ಸೊ ಅವು ನಮ್ಮ ಫಸ್ಟ್ ಟ್ರಿಕ್ ಸೆಕೆಂಡ್ ಟ್ರಿಕ್ ಏರೇ ಗೆಸ್ಟ್ ಬರಡು ಸೊ ఆయన పొక్క
ಅಕ್ಕಡ ಪುಗಾರ್ದು ಅಟ್ಟಡು ಕುಲ್ಲಾದು ಅಕ್ಲಿಗೆ ಒಂಚೂರು ಬಿಲ್ಡಪ್ ಕೊರ್ಪುನ ಅಂಚನವು ದಟ್ ಇಸ್ ವೆರಿ ಇಂಪಾರ್ಟೆಂಟ್. ಇದು ಕೆಲವರು ಎಲಿ ಬತ್ತು ಪೇರು ಅಕ್ಲೆ ನಮ್ಮ ಲೆಪ್ಪುನ ಪಿಲಿಯೇ ಬತ್ತದೆ ಕನ್ಫರ್ಮ್ ಅಲ್ಬೋಡ. ಕರೆಕ್ಟ್ ಎಂಕ್ ಕುಂದು ಒಂಜಿ ರಡ್ಡನೇದು ಉಂಡು ತಿರ್ನ ಭಯಂಕರ ಖುಷಿ ಬಿಲ್ಡಪ್ ದ ವಿಷಯ ಉಂಡತೆ ಎಂಕ್ ಮೋಸ್ಟ್ಲಿ ಎಂಡ ಮಿಸ್ ಆವಂದು ಪುನ ಉಂದೆ ಆ ಬಿಲ್ಡಪ್ ಒಂಜಿರ್ನ ಪತಿಯನ್ನ ನನ್ನ ಗ್ರಿಪ್ ಬೊಕ ಎಂಕ್ ಓಲ್ಲ ಪೋದ್ ನನ್ನ ಎಂಸಿ ಮಲ್ಪೊಲೆ ಎಂಕ್ ಎಂಕಿತೆ ಒಂಜಿ ಕಲ್ಪಾರಗೋಸ್ಕರ ಜಸ್ಟ್ ಇತ ಯಾನ್ ಇರೊಂಜಿ ಫಂಕ್ಷನ್ ಗೆ ಲೇದೆ ಎನ್ಕ ಎನ್ನ ಇಲ್ಲ ಅಲ್ಪ ಒಂಜನ್ನ ಇಲ್ಲ ಅಲ್ಪ ಬರಿತಾರ ಒಂಜಿ ಬಾಲೆ ತೊಟ್ಟಿಲ್ ಆ ಬಾಲೆ ತೊಟ್ಟಿಲ್ದ ಫಂಕ್ಷನ್ ಗೆ ಆನೆ ಎಂಸಿ ಅದಲೇದೆ ಅಲ್ಪ ಯಾನ್ಲ ಗೆಸ್ಟ್ ಅದು ಬೈದಾಡೆ ಅಲ್ಪ ಈರಿ ಏನನ ಎಂಚ ಬಿಲ್ಡಪ್ ಕೊರ್ಪರ ಜಸ್ಟ್ ವೆರಿ ಇಂಪಾರ್ಟೆಂಟ್ ಇದು ನಂಗೆ ಫಂಕ್ಷನ್ ಏರ್ನ ಅದು ನಮ್ಮ ಲೇದಿನ ಐ ಮೀನ್ ಏರ್ನ ಫಂಕ್ಷನ್ ಅದು ಏರ್ನ ಬಾಲೆಲ್ಲ ಅದು ಏರ್ನ ತೊಟ್ಟಿಲ್ಲ ಅದು ಆಂಡ ನಮ್ಮ ಲೇದಿನ ಏರ್ ಅರೆನ್ ತೋಡ್ ಸೊ ಆರೆನ್ ಗಡಿ ಗಡಿ ಪುಗರ್ ಒಂದು ಪೋಡ್ ದಾನ ಪೇಮೆಂಟ್ ಅರ್ನ ತ್ರೂ ಬರ್ಪುಂಡ ಸೊ ಅಂಜ ಒಂಜಿ ಫಂಕ್ಷನ್ ಬೋತಾರೆ ಏನ ತೊಟ್ಟಿಲ್ ವಾಡ್ನ ಓಕೆ ಸುರುಗು ಬೈದನಂಜನ ಮಾತಾಡನಕ್ಲಿಗೆ ಅಕ್ಕನಕ್ಲಿಗೆ ಅಮ್ಮನಕ್ಲಿಗೆ ಆಂಟಿನಕ್ಲಿಗೆ ಅಂಕನಕ್ಲಿಗೆ ಅಜ್ಜನಕ್ಲಿಗೆ ದೊಡ್ಡಪ್ಪನಕ್ಲಿಗೆ ಚಿಕ್ಕಪ್ಪನಕ್ಲಿಗೆ ಮಲ್ಲಕ್ಲಿಗೆ ಎಲ್ಲಕ್ಲಿಗೆ ಇಲ್ಲದಕ್ಲಿಗೆ ಬರಿತಿಲ್ಲದಕ್ಲಿಗೆ ಮಾತಾಡಕ್ಲಿಗೆ ನಮಸ್ಕಾರ ವಾಪುಡು ವಾಯ್ಬಕ್ಕ ವೆರಿ ಇಂಪಾರ್ಟೆಂಟ್. ಸೊ ಬೈದನಂಜನ ಮಾತಾಡಕ್ಲ ಪನ್ಪುನಂಚನ ವಿಚಾರದ ಆದ ಪಂಡ ನಡೊಂಜಿ ತೊಟ್ಟಿಲು ಪಾಡುನಂಚನ ಕಾರ್ಯಕ್ರಮ ಅದ್ಭುತವಾಯಿನಂಚನ ತುಳು ಭಾಷೆನ ಒರಿಪಾವನಂಚನ ಸಂಸ್ಕೃತಿನ ಒರಿಪಾವನಂಚನ ತುಳು ಭಾಷೆದ ಸೊಬಗಡು ಸೊಡಗು ತಿಂಜಿನಂಚಿನ ಸೊಬಗು ತಿಂಜಿನಂಚಿನ ಒಂದು ಕಾರ್ಯಕ್ರಮ. ಸೊ ಐಟ್ಲ ವೆರಿ ಇಂಪಾರ್ಟೆಂಟ್ ದಾದ ಪಂಡ ಪಾಲದ ಪೊಪ್ಪಮ್ಮ ಸೈಡ್ ಮಾಡಂಜಿ ದಾಗೊಂಡು ಅಕ್ಲಿಗೆ ಅದು ಇಂಟ್ರೆಸ್ಟ್ ಜಾಣ್ಲ ಪೊಪ್ಪಮ್ಮನ ಇಂಟ್ರೆಸ್ಟ್ ಇಜ್ಜಿಲ್ಲ ಭಯಂಕರ ಇಂಟ್ರೆಸ್ಟ್ ತೋಜಾಜಿನಾರು ನಮ್ಮ ಮೋಗದ ಸಂದೀಪರು ಸರ್ ಜ್ವರಾನ ಚಪ್ಪಾಳೆ ಬರ್ನೆ ಅದು ಒಟ್ಟಿಗೂ ಈ ಬಾಲೆ ಇದು ಏತು ವರ್ಷ ಅದು ಮಲ್ಲಾದ 10 ವರ್ಷ 15 25 ವರ್ಷ ಆನಾಗಲ ಬಾಲೆ ನೆಂಪುದಿ ಒಂದು ಕಾರ್ಯಕ್ರಮ ನೆಂಪುದಿ ನಾಳೆ ಕಾರಣೀಭೂತಿರು ಮೇರಿ. ಸೊ ಒಂದು ವೇಳೆ ಈ ಬಾಲೆ ನನ್ನ ಅರ್ನ ಒಂದು ತೊಟ್ಟಿಲ್ದ ವಿಚಾರನ ಪನ್ಪುಡ್ನಲ್ಲ ಈಗ ಕಾರಣೀಭೂತಿರು ಮೇರೆ ಆಯ್ತು ಒಟ್ಟಿಗೂ ಆ ಬಾಲೆ ದಾದ ಬಗಲ್ ಸೈಪ ಮಾರ ಈ ನಮನಿ ಬಾಲೆಗೆ ಕಾರಣೀಭೂತರೆ ಮೇರ್ ಬಂಡ ಯಾನ್ ಇಲ್ಲ ಫೋನಾಗ ಸೀದಾ ಬಾಲೆ ಯಾನೇ ಬತ್ತೊಂದಿಲ್ಲ ಫೋಡವ್ ಮಾರ ಬಾಲೆ ತೊಟ್ಟಿಲ್ದ ಕಾರ್ಯಕ್ರಮನೇ ಬುಡ್ತಿ ಬೇತೆಯನ್ನ ಸಮಾಜ ಸುಧಾರಣೆ ಸಮಾಜ ಸೇವೆದ ಬಗ್ಗೆ ಬನ್ನಿ. ಸಮಾಜ ಸೇವೆ ಮಂಡ ಓಕೆ ಆರ್ನ ಸಮಾಜ ಸೇವೆ ಒಂಚೂರು ಬಿಲ್ಡಪ್ ಬದ್ದರೆ ಬೈದನಂಚನ ಮಾತಾಡಕ್ಕೆ ನಮಸ್ಕಾರ. ಶ್ರೀಯುತ ಸಂದೀಪ್ ಶೆಟ್ಟರ್ನ ಬಗ್ಗೆ ಪನ್ಪುಡ್ನಾಂಡ ಪ್ರತಿವರೆಗಳ ಗೊತ್ತಿತ್ತಿನಂಚಿನ ವಿಚಾರ ಸಮಾಜನ ಮಲ್ಪುನಂಚಿನ ಒಂದು ಅದ್ಭುತವಾದಂಚಿನ ಕಾರ್ಯಲು ಆದುಪ್ಪು ಕೆಲಸಲು ಆದುಪ್ಪು ಪ್ರತಿವರೆಗಳ ಮುಟ್ಟುನಂಚಿನ ಇಂಚಿಪಗು ಒಂಜಿ ಘಟನೆ ಅಂಡ್ ದಾದ ಅಂದ ಕೇಂದ್ರ ಮಾತಿರಲ್ಲ ಕಣ್ಣು ಅರಲ್ಲ ಅದಕ್ಕೆ ಹೆವಿ ಅರಲ್ಲ ಅದಕ್ಕೆ ಏನೋ ನಂಚಿನ ವಿಚಾರ ಒರೆ ಕಿಡ್ನಿ ಓಡಿತಾನೆ. ಸೊ ಬೇತಾಗಲ್ಲ ಅದು ಅನ್ಪೇರು ಒಂಜಿ 10 ಸಾವಿರ ಕೊರ್ಪೇರು ಅದು ನಾನು ಇಂಚಾಲ ಡೊನೇಷನ್ ಮಾಡ್ತೀನಿ ಕಿಡ್ನಿನ ವ್ಯವಸ್ಥೆ ಮಾಡ್ತು ಕೊರ್ಪೇರು ಆನ ಸಂದೀಪ್ ಶೆಟ್ಟರ್ ಮಲ್ತಿನಂಚಿನ ಬೇಲೆ ದಾದ ಪಣ್ಣನಾಡ ದೇವೇರ್ ಕೊರ್ನಂಚಿನ ರಡ್ ಕಿಡ್ನಿನ ದಾನ ಮಲ್ತಿದ್ದ ಆ ಬಾಲನ ರೂಪಾಯಿ ರಟ್ಟಿ ಕಿಡ್ನಿ ದಾನ ಮಲ್ತಂಡ ಯಾನಿನ ಬಜ್ಜೆ ಇದೀವ ಅಂತ ತಿರ್ಕುನ ಮಾರ ಅದು ಪುಗರ್ ನಾಯ್ಕಲ್ಲ ಒಂಜಿ ಮಿತ್ತಿ ಬೋರ್ಡ್ ಮಾರ ರಡ್ಲ ಕೊಡ್ತೇ ಬಂದಾಗ ಏನ ಮಾರ ಅಂಜ ನೆತ್ತೆರ್ಲ ಕೊಡ್ತ ಮಾರ ನೆತ್ತೆರ್ ರಕ್ತದಾನ ಶಿಬಿರ ಕಿಡ್ನಿ ಡಾಲ್ ಒಂಚೂರು ಅಂಜಿನ ಜಾವು ಬ್ಲಡ್ ಡೊನೇಷನ್ ಬ್ಲಡ್ ಡೊನೇಷನ್ ಗೆ ಇರೊಂದು ಗೆಸ್ಟ್ ಪದಿನಂಚಿನ ಮಾತಾಡಕ್ಕೆ ನಮಸ್ಕಾರ. ನಮ್ಮ ಗೆಸ್ಟ್ ನ ಬಗ್ಗೆ ಬಂದ್ಬಿಡ್ದಾಂಡ ಸಮಾಜಮುಖಿ ಕಾರ್ಯ ಮಲ್ತಿನಂಚಿನ ಸಂದೀಪ್ ಶೆಟ್ರ್ ಈ ರಕ್ತದಾನದ ವಿಚಾರವಾದ ಬಂದ್ಬಿಡ್ದಾಂಡ ಬೇತೆ ಬೇತೆ ವಿಷಯ ಮಸ್ತ್ ಉಂಡ ರಕ್ತದಾನದ ವಿಚಾರಕ್ಕೆ ಬಂದ್ಬಿಡ್ದಾಂಡ ಒಂಜಿ ದಿನ ಒಂಜಿ ಪೇಷಂಟ್ ಬ್ಲಡ್ ಬೋರ್ಡ್ ಓಕೆ ಏರ್ಲ ಬರ ರೆಡಿ ಪಂಡ ದಾದನ ಒಂಜಿ ರೀಸನ್ ಏರ್ಲ ಒಂಜೊಂಜಿ ರೀಸನ್ ಕೊರ್ಪೆ ಅಮರೇನ್ ಕೊರ್ತೆ ಎಲ್ಲ ಕೊರ್ತೆ ಆತನ ಮೇರೆ ಗೊತ್ತಾನ ಇಂಚ ಆತನ ಆರು ಪೋಯಿನಿ ಆರು ಬಂದು ಒಂಜಿ 300 ಮಿಲಿಗ್ರಾಮ್ ಯಾವ ಮೇರ್ನ ಸಮಾಜ ಸೇವೆ ಒಡೆ ಉಂಟ ಪಂಡ ನಿಯರ್ಲಿ ಒಂಜಿ 80 ಲೀಟರ್ ಮುಟ್ಟ ಕೊಡ್ತಾರ ಇಂಚ ಹೋಗರು ಅಣ್ಣ 80 ಲೀಟರ್ ಮಾರ ಅಂಗಡಿಗೆ ಕೊಕ್ಕಂ ಜ್ಯೂಸ್ ಮಾರನ ಗಾನೋಗು ಬಾಂಡಲ ಎಣ್ಣೆ ಮೇಟಿ 80 ಲೀಟರ್ ನೆತ್ತೇರು ಬರನ್ ಮಾರ ಈ ನಮ್ಮನೆ ಪುಗಾರ್ದಿ ಯಾನು ಎಕ್ಸಾಂಪಲ್ ಕೊರ್ನಿ ಒಯ್ನೆ ಪುಗಾರ್ನ ಜಾಸ್ತಿ ಪುಗಾರೋಡು ಆಂಡಲ ರೂಪೇಶ್ ಶೆಟ್ರೆ ಒಂಜಿ ನಿರೂಪಣೆ ಬಣ್ಣ ಎಂಚ ಒಂದು ಚೂರನ್ ಲಾಗ ಒಂಜಿ ಹಿಡಿತ ಮಲ್ತು ಕೊರಿಯಾರ ಎಂಚಿನ ಆತಾತ ಒರೆ ಎಂಚ ಬಿಲ್ಡಪ್ ಕೊರೋಡು ಅವೇನ್ ಪುರಾಣ ಕಲ್ತೆ ನನ್ನ ಈರ್ ಪಾಡ್ದಿನಿ ಪಜ್ಜೆನ ಅಂತೆ ಪಿರೌಡೆ ಪೋದೊಂಜಾನ ಮಲ್ಲ ಸಕ್ಸಸ್ ಆದ ಕುಡೆ ಇರಬತ್ತೆ ಅಂತ ಪನ್ಪೆ ಒಂದಿನ ಖಂಡಿತವಾದ್ಲ ಬಾರಿ ಖುಷಿ ರೂಪೇಶ್ ಶೆಟ್ರೆ ಎಂಕಲ್ ಒಂಜಿ ಫಂಕ್ಷನ್ ಇನ್ ಇಡೆ ಗೆಸ್ಟ್ ಆದ ಬೈದಾರ ಇರಡೊಂದು ಎಂಕಲ್ ಕೇಳೋಡ ಒಂಜಿ ಪ್ರಶ್ನೆ ತುರುತ ಪ್ರಶ್ನೆ ದಾದಂದು ಬಂದಾಗ ರೂಪೇಶ್ ಶೆಟ್ರು ಈ ಬಲೆ ತೆಲಿಪಾಲೆ ವೇದಿಕೆ ಇಂಜಿನುಂಡ ಐಟ್ ಒಂಜಿ ನಿರೂಪಕ ಆದಿತ್ತಾರು ಇನಿ ಮಲ್ಲ ಒಂಜಿ ಸಕ್ಸಸ್ ತಿಕ್ಕಿದು ಮಲ್ಲ ಒಂಜಿ ಡೈರೆಕ್ಟರ್ ಮಲ್ಲ ಒಂಜಿ ಆಕ್ಟರ್ ಆದಿನಿ ತುಳುನಾಡದ ಒಂಜಿ ಮಲ್ಲ ಪುಗಾರ್ತೆದ ಒಂಜಿ ನಟೆ ಆದ ಈ ವೇದಿಕೆಗೆ ಗೆಸ್ಟ್ ಆದ ಬರಲಿಲ್ಲ ಎಂಚ ಒಂದುಂಡು ಖಂಡಿತ ಮಸ್ತ್ ಖುಷಿ ಆಪುಂಡು ದಾಯಕ ಪಂಡ ಬಲೆ ತೆಲಿಪಾಲಿಂದ ನಮ್ಮ ಟಿವಿಯೇ ಎನ್ನೊಂಜಿ ಇಲ್ಲಿಂದ ಪನೋಲಿ ದಾಯಕ ಪಂಡ ಪ್ರತಿ ಒರಿಯಾಗಲ ಇದು ಓ ಒಂಜಿ ಇದು ಗಿರಿಗಿಡ ಮಲ್ಲ ಸಾಧನೆ ಅಂತ ಪನ ಎಲ್ಲಿಯ ಸಾಧನೆ
ಸೊ ಅವು ಆವಡ್ನಾಡ ಈಗ ಮಸ್ತ್ ಸ್ಟೆಪ್ಸ್ ಉಂಡಿಗೆ ಸುಮಾರು ಜನ ಕೇಳಿ ಅವು ಪಿಕ್ಚರ್ ದೇ ಮಲ್ತೀನಿ ಒಂದು ಪಿಕ್ಚರ್ ದೇ ಮಲ್ತೀನಿ ಅಂದೆ ಈತ ಗಿರಿಗಿಡದ ಅಂಚನ ಒಂಜಿ ಸೂಪರ್ ಹಿಟ್ ಸಿನಿಮಾ ಮಲ್ಪೊಡ್ದಾಂಡ ಯಾನ್ ಮಲ್ತಿನ ಅಂಚನ ಪ್ರತಿ ಒಂಜಿ ಸಿನಿಮಾ ಲೈಕ್ ಕಾರಣ ಅಂಚನೆ ನಮ್ಮ ಟಿವಿ ಹಿಡಿದು ಶುರು ಆದಿಜ್ಜಿನಾಂಡ ಯಾನ್ ಒಳ್ಳೆ ಅಕೌಂಟೆಂಟ ಬೇತದ ಬೇಲೆ ಇತ್ತುದು ಬಹುಶಃ ಸೊ ಐದು ಒಟ್ಟಿಗೆ ಬಲೆ ತೆಲಿಪಾಲದ ಬಗ್ಗೆ ಪನ್ಪುಡ್ದಾಂಡ ಯಾನ್ ದುಮ್ಮಿ MC ಮನ್ಪುಲಾಗ್ಲ ಪನೊಂದಿದ್ದೆ ವಿಜಯಣ್ಣಗಾದಪ್ಪು ಶಿವಣ್ಣಗಾದಪ್ಪು ಒಂಜಿ ವಿಷಯ ಪನೊಂದಿದ್ದೆ ಬಲೆ ತೆಲಿಪಾಲೆ ಪನ್ಪುನ ಅಂಚು ನಾವು ಏತೋ ಕಲಾವಿದರಿಗೊಂಜಿ ಬುಲ್ಪ್ ಇತ್ತನು ಸರಿಯಾದ ವೇದಿಕೆ ಇಜ್ಜಿ ಪನ್ಪುನಂಚಿನ ಒಂಜಿ ಬುಲ್ಪ್ ಇತ್ತನು ಆ ಬುಲ್ಪುನು ದೂರ ಮಲ್ತದು ಬದುಕದ ಸಾದಿಗೆ ಬುಲ್ಪಾಯನಂಚಿನ ವೇದಿಕೆ ಅವು ಬಲೆ ತೆಲಿಪಾಲದ ವೇದಿಕೆ ಅಂದ್ರೆ ಸೊ ಮಸ್ತ್ ಖುಷಿ ಆಪಣ ಇನ್ನೇ ಅಂತೂ ಎಂಗ್ಲ ಮಲ್ಲ ಪ್ರೋತ್ಸಾಹಕ್ಕೆ ರಡ್ಜಾನಲ್ಲೇರು ಗುರುಮೆ ಸುರೇಶ್ ಶೆಟ್ಟರ್ಲ ಮಲ್ಲ ಪ್ರೋತ್ಸಾಹಕರನ್ನ ಅಂಜನೆ ವಿಜಯಣ್ಣನ ಬಗ್ಗೆ ಪನೋಡ್ ನಿಜ್ಜೆ ಪೊರ್ಲುದ ಆಲ್ಬಮ್ ಇರ್ತಲೇ ಅವ್ರು ಹೆಂಗೆ ಸಪೋರ್ಟ್ ಮಾಡ್ತೊಂಬ ಇದ್ದಾರೆ ಮಾತ ಈ ಗಿರಿಗಿಟ್ಟಿಗೆ ಕಾರಣ ಅಂತ ಬಂದೆ ಥ್ಯಾಂಕ್ ಯು ಸೋ ಮಚ್ ರೂಪೇಶ್ ಶೆಟ್ರೆ ಇತ್ತೆ ಕುಡೊಂಜಿ ಕ್ವಶನ್ ಉಂಡು ಅವ್ನು ಮಸ್ತ್ ಜನ ಕೇನೋಡು ಪನೊಂದುಲ್ಲೇರು ಇತ್ತೆ ಈ ತುಳು ಪಿಕ್ಚರ್ನ ಪೂರೋಗುಲ್ಲ ಬನ್ಪೇರು 12, 13, 14 ಥಿಯೇಟರ್ ರಿಲೀಸ್ ಮಲ್ಪುನು ಇನಿಕವು ಗಿರ್ಗಿಟ್ ಎಂಚಾಂಡ್ ಪನ್ನ 14 ದೇಶೋಡು ರಿಲೀಸ್ ಆಂಡ್ ಇದು ಮಾತ ಜನಕ್ಕುಲು ತುಯ್ಯೇರು ಅಂಚ ಯಾನ್ ಕೇನು ಬಣ್ಣ ಈ ಗಿರ್ಗಿಡದ ಸಕ್ಸಸ್ಗೆ ಇರು ಆಯ್ತಾ ಕ್ರೆಡಿಟ್ ಎರೆಗೆ ಮಾತ ಕೊರ್ರೆ ಇಷ್ಟಪಡ್ಬಾರ್ದು ಕ್ರೆಡಿಟ್ ಡೆಫಿನೆಟ್ಲಿ ಪ್ರತಿ ಒರಿಯಾಗಲಿ ಎನ್ನ ಎಂಕ್ ಬರೋಣ ಕ್ರೆಡಿಟ್ ಅವು ಲಾಸ್ಟ್ ದಾಗಮಣ್ಣ ಆ ಟೀಮ್ ಎನ್ನ ಪಿರವಡ್ ಇಜ್ಜಿನಾಂಡ ಆ ಗಿರಿಗಿಡದ ಕ್ರೆಡಿಟ್ ಹೆಂಗ್ ದಿಕ್ಕಿರ ಸಾಧ್ಯನೇ ಇಜ್ಜದ ನನ್ನ ಅಂಜ ಆಯರ ಸಾಧ್ಯ ಇಜ್ಜಿ ಸೊ ಪ್ರತಿ ಒರಿಯಾಗಲ ಕಾಸ್ಪಾಡ್ನ ಪ್ರೊಡ್ಯೂಸರ್ ನಕಲು ವೆರಿ ಇಂಪಾರ್ಟೆಂಟ್ ಆಗ್ಲಿ ಇಜ್ಜಿನಾಂಡ ಪಿಕ್ಚರ್ ಆಯರ ಸಾಧ್ಯ ಇಜ್ಜಿ ಅವ ಇವಾಗ ಅದ್ಭುತವಾದ ಅಂಚನ ಮ್ಯೂಸಿಕ್ ಕೋರ್ ನಂಚನಗ್ಲು ಡ್ಯಾರಲ್ ಜಾಯ್ ನಾನು ಪುದರ್ ಪಂಡ್ರ ಮಸ್ತ್ ಜನದ ಪುದರ್ ಮಿಸ್ ಆದ ಬಂಗ ಅವು ಸೊ ಕ್ಯಾಮ್ರಾಮ್ಯಾನ್ ಆದುಪ್ಪು ಎಡಿಟಿಂಗ್ ಆದುಪ್ಪು ಕೊರಿಯೋಗ್ರಾಫರ್ ಆದುಪ್ಪು ಆಕ್ಟರ್ ನಕ್ಲ ಆದುಪ್ಪು ಸೊ ಪ್ರತಿ ಒರಿಯಲ್ಲ ಟೀಮ್ ಏರ್ ಮಾತಿರ್ತಿರ್ತಲ್ಲ ಪ್ರತಿ ಒರಿಯಲ್ಲ ಕಾರಣೀಭೂತ ರೈಕೆ ಆತೇನಾ ಬೇತೆ ಇರ್ಲಿತ್ತಂದ ಬನ್ಲಿ ಡೈಲಾಗ್ ಅವು ಇಜ್ಜಿನಾಂಡ ಕಂಪ್ಲೀಟ್ ಆಗ್ಬಿಟ್ಟು ಅವಳೊಂಜಿ ಇಂಪಾರ್ಟೆಂಟ್ ವಿಷಯ ಆಗ ಅವೇ ಬೋಡಿತ್ತೀನಿ ಡೈಲಾಗ್ ಬರೀತಿನಾರೇನು ಬಿಡ್ತಿರತ್ತ ಅರ್ನ ಪಾನಾಡು ಅದೇ ಮುಟ್ಟ ಹೋಗುನು ಜೋಕ್ಸ್ ಅಬಾಟ್ ಗಿರಿಗಿಟದ ಡೈಲಾಗ್ ಅಂಚ ಇಜ್ಜಿನಾಂಡ ಗಿರಿಗಿಟ್ ಆತ್ತು ಮಲ್ಲ ಹಿಟ್ ಆಯರ ಸಾಧ್ಯನೇ ಇಜ್ಜಾಂಡ್ ಈಗ ಗಿರಿಗಿಟನ್ ಕುಡೋರದುನೆ ಐಟ್ ವಿಶೇಷತೆ ದಾದ ಮಾಡಿದ ಗಿರಿಗಿಟ್ಗಳ ಅದನ್ನ ಗಿರಿಗಿಟದ ವಿಶೇಷತೆ ಅವಳು ಒಂಜಿ ಸೈಟ್ ನಡ್ದೊಂಬೋಪುನ ಎಲ್ಲ ಒಂಜಿ ಪಂಚ ಆಗದೆ ಹೋಗುನು ಸೊ ಅಂಚಿನ ಒಂಜಿ ಬ್ಯೂಟಿಫುಲ್ ಡೈಲಾಗ್ ಬರೀತೀರಿ ಪ್ರಸನ್ನ ಶೆಟ್ರು ಥ್ಯಾಂಕ್ ಯು ರೂಪೇಶರ ಬೊಕೊಂಜಿ ಕ್ವಶನ್ ಉಂಡು ಇತ ನಮ್ಮ ತುಳುನಾಡು ದುಂಬುಪುರ ಏರ್ಲ ಬತ್ತದ ಇಲ್ಲ ಬತ್ತ ಬಂಡೇರಂದಾಂಡ 1 ಲಕ್ಷ ಬಾಂಡ ಆಜಿ ತಿಂಗಳು 5 ಲಕ್ಷ ಮಲ್ತು ರೂಪಾಯಿ ಬಂಡ ಪೂರಾಗೊಲ್ಲ ಬಂಡ್ಪೇರು ಒಂದು ಡಬಲ್ ಮಲ್ಪುನ ಪಕ್ಕ ಮೋಸ ಒಂದು ಅಂಡ ಇರ್ ಗಿರಿಗಿಡದ ಮುಖಾಂತರ ಒಂಜಿ ಪಟ್ಟು ಪಾಡ್ದಿನ ಕಾಸ್ತ 5 ಪಟ್ಟು ಗೆತ್ತರಗೆ ಜನಕುಲ್ ಬಂದ್ರೆ ತುಳುತ ಕೋಟ್ಯಾಧಿಪತಿಗೆ ಅಂತ ಸುಮಾರು ಜನ ಪಕ್ಕಡೆ ಪೋಯಿನಲ್ವ ಈ ರೆಗ್ದಾನೆ ಮಾರ ಬಡಿನ ತುಂಡದೇನು ಯಾನೊಂಜಿ ವೇದಿಕೆ ಕ್ಲಿಯರ್ ಅನ್ಪ ಗಿರಿಗಿಟ್ಟಿಗೆ ಯಾನೊಂಜಿ ಡೈರೆಕ್ಟರ್ ಯಾನೊಂಜಿ ಆಕ್ಟರ್ ಸೊ ಡೈರೆಕ್ಟರ್ಲ ಆಕ್ಟರ್ಲ ಪ್ರೊಡ್ಯೂಸರ್ ನಕ್ಲು ಬೇತನೇ ಜನ 4 ಜನ ಇನ್ವೆಸ್ಟರ್ ನಕ್ಲು ಹೆಂಗ್ ಒಂಚೂರು ಬತ್ತುಪ್ಪು ಸೊ ಕಾಸು ಹಿಡ್ದಿಲ್ಲ ಮಲ್ಲ ಜನಕ್ಕೂ ನಮ್ಮ ಮೋಕೆ ಅವನಿ ಪುದರ್ ಐಡ್ದು ಮಲ್ಲ ದಾಲೆಜ್ಜಿ ಸೊಂಜ ಅದು ಏನಂತ ಮಾಡ್ತದ ಕೋಟಿ ಅದು ಬದಿನ ಲೆಪ್ಪಜ್ಜಿ ಖಂಡಿತ ಮಲ್ಲ ಬಾತ್ಯಾರ ರೂಪೇಶ್ ಶೆಟ್ರ ಈ ಒಂಜಿ ಕಾರ್ಯಕ್ರಮ ಎಂಕಲ ಮಿತ್ತ ಮೋಕಿದಿಡಿ ಬತ್ತರ್ ಈ ಒಂಜಿ ಕಾಮಿಡಿ ಡೈಲಾಗ್ ಸೀನ್ ಎತ್ತನವನ್ ಎಂಕಲೊಟ್ಟುಕು ಪಂಡರೆ ಜನಕುಲೆಗ ರಂಜಿಸವನ ಪ್ರಯತ್ನ ಇರ್ಲ ಮಲ್ತಾರೆ ಬೊಕ ಒಂಜಿ ಇತ್ತ ಕೊರೋನಾ ಕಾಲ ಒಪ್ಪು ನಡೆದ್ರೆ ಸಂಜಿಂಚಿ ಪೋನಾಗ ಮಾಸ್ಕ್ ಪಾಡೊಂದು ತಿರುಗಲೆ ಮಾಸ್ಕ್ ಕೊರ್ಪಿನ ಇರಿಗೆ ಎಂಕಲ ಕರ್ತವ್ಯ ಉನೇನು ಉಲ್ಲಾಡಿ ದೀವನ್ಲೆ ಬೊಕ ಈ ಒಂಜಿ ವೇದಿಕೆಗೆ ಬೈದಿನ ಇರೆಗೆ ಮೂಲೊಂಜಿ ಬಲೆ ತೆಲಿಪಲದ ವೇದಿಕೆದ ಪರವಾದ ಇರೆಗೆ ಎಂಕುಲೊಂಜಿ ಸನ್ಮಾನ ಮಾನದಿಗೆ ಮಲ್ಪನೆ ಎಂಕಲ ಕರ್ತವ್ಯ ಈ ಮಾನದಿಗೆ ಮಲ್ಪರೆ ನವೀನ್ ಶೆಟ್ರು ಅಂಚನೆ ಎಂಕಲ ಜಡ್ಜ್ನಗುಲು ಸ್ಟೇಜಿಗೆ ಬರೋಡು ಬಂದರೆ ಪೊರ್ಲುದ ರೂಪು ಪಾತೆರದ ಚಾತುರ್ಪು ಗಟ್ಟಿದ ದೇಕಿ ಲಟ್ಟ ಜವನೆ ನಮ್ಮ ಜವನೆ ರೂಪೇಶ್ ಇನಿ ಇಡೀ ಲೋಕೋಡು ಮಾತೆರೆಗ್ಲ ಪೊಲಬುಪ್ಪು ನಂಚಿತ್ತಿನ ಒಂದು ಎಲ್ಲೆ ಪ್ರಾಯದ ಸಾಧಕ್ಕೆ ಕುಸಿತ ಸಂಗತಿದಾದ ಬಂಡ ಈ ಸಾಧನೆ ಉದಿತು ಬತ್ತೀನಿ ಅತ್ತು ನನ್ನ ಸಾಧನದ ಸ್ವರೂಪಜ್ಜ ಶುರುವಾತೀನಿ ನಮ್ಮ ಟಿವಿಡ್ ಪನ್ಪಿನೋ ಬಾರಿ ಕುಸಿತ ಸಂಗತಿ ಐಟ್ಲ ಬಲೆ ತೆಲಿಪಾಲಿದ ಕಡೀರ ಸಂಚಿ ಅಂಚನೆ ಮೂಜಿನ ಸಂಚಿಡ್ ನಿರೂಪಣೆ ಮಲ್ದಿಲ್ಲ ಮುಂದುವೆ ರೂಪೇಶ್ ಶೆಟ್ಟಿ ಇನಿ ಕಾನಗ ತುಳು ಸಿನಿಮಾ ಅಂಚಿನ ಕನ್ನಡ ಸಿನಿಮಾಡು ಮಲ್ಲ ಸಾಧನೆ ಮಲ್ತೊಂದುಲ್ಲೇರು ಐಸ್ ಕ್ರೀಮ್ ಪನ್ಪಿನ ತುಳು ಸಿನಿಮಾಡ್ದು ತುಳು ಸಿನಿಮಾ ಪಂಡ ರಂಗದ ಬದುಕಿಗೆ ಪಜ್ಜದಿನ ಆರು ಐಡ್ವಕ್ಕ ಪಿರಮುಕುರ್ದು ತೂತುಜರು ಬೇತೆ ಸಿನಿಮಾಲು ಅರೆದು ಮೂಡ್ದು ಬೈದನು ಕನ್ನಡೊಡ್ಲ ನಿಶಬ್ದ ಇಂಚಿತ್ತಿನ ಸಿನಿಮಾಲು ಬೈದನ ಇಟ್ಲ ವಿಶೇಷವಾದ ತುಳುಟು 6 ನಿರ್ದೇಶನ ಮಲ್ದಿನ ಅಂಚಿತ್ತಿನ ಸಿನಿಮಾ ಗಿರಿಗಿಟ್ ದಾಖಲೆದ ಮಿತ್ತು ದಾಖಲೆಯನ್ನು ಬರೆಯೊಂದೇ ಪೋಂಡು ಕೊರೋನಾದ ಪೊರ್ತುಡು ಎಚ್ಚ ಸಿಮಬುರ್ರೆ ಬಲ್ಲಿ ಆಯ್ನತ್ತು ಬೆಚ್ಚೋಡು ಪೋಡು ಬಂಡೇರು ಬಹುಶಃ ಐಕಾತ್ರನ ಗಿರಿಗಿಡು ಒಂತೆ ಪೊರ್ತು ತಿರ್ಗಂದೆ ಓದಿದ್ರು ಆಣ ಇನಿ ಕೂಡ
ತಿರ್ಗರೆ ಶುರುವಾತನು ಕುಡಲಾತ ದಾಖಲೆ ಕಿರಿಕಿಟ್ ಮಲ್ಪಡು ಪಂಪಿನ ಎಡ್ಡೆಪ್ಪದ ಒಟ್ಟುಗು ಅರ್ನ ಕನ್ನಡ ಸಿನಿಮಾలో ಬರೋದುಂಡು ಸ್ಮೈಲ್ ಪ್ಲೇಸ್ ಅಂಚನೆ ಪಾಕ್ಸಿ ರಾಣಿ ಮಂಕುಬಾಯಿ ಇಂಚಿತ್ತಿನ ಸಿನಿಮಾಲು ಬೇಗಡೆ ಬರ್ರೆಂಡು ಅರೆಗೆ ನಮ್ಮ ಈ ತಲತ ನೆಲತ ಮಾನದಿಗೆ ಮಲ್ತಿಲಾಗಂಡು ಸಾಲು ಬದ್ದಿತ್ತು ನೆಂಪುದ ಕಾಣಿಕದ ಒಟ್ಟುಗು ನೆಂಪುದ ಒಂಜಿ ಕಾಣಿಕದ ಒಟ್ಟುಗು ಪುರ್ಪದ ಗೊಂಚಿಲ್ ಕೊರ್ಲೆ ಕಾಣಿತ್ತೆ ರೂಪೇಶ್ ಈತ ಈ ಲೇಸದ ಬಗೆಟ್ ಕೂಡ ರಡ್ಡು ಪಾತ್ರದು ಏನು ಜಾಸ್ತಿ ದಲ ಪಾತ್ರ ಇದಾಕ ಬಂಡ ಗೆಸ್ಟ್ ಆದ ಬರ್ಪುನವೇ ಒಂದು ಸರಿ ಅದ್ದು ಈ ವೇದಿಕೆಗೆ ಇದಾಕ ಬಂಡ ನಾನು ಏಪಲ ನಮ್ಮ ಟಿವಿದ ಒಂಜಿ ಪಾರ್ಟ್ ಸೊಂಜ ಅದು ಗೆಸ್ಟ್ ಲೆಪ್ಪುನಾಗನೇ ಹಿಂಗೆ ಒಂಥರ ಪೋಡಿ ಕಾಪಣಿ ಗೆಸ್ಟ್ ಆದ ಬಿಡ್ಚಾಂ ಬದುಬೋಪೆ ಓಡ್ ನಾನು ಸೊ ಬಲೆ ತಿಳಿಪಾಲೆ ಕಾರ್ಯಕ್ರಮ ಖಂಡಿತ ಏಪಗ್ಲ ಎಂಚಿನ ಏತೆ ಸಿನಿಮಾ ಮಂತಲ್ಲ ನಾವು ಬಲೆ ತಿಳಿಪಾಲೆ ಪನ್ಪುನಂಚಿನ ಒಂಜಿ ವೇದಿಕೆ ಹೆಂಗೆ ಕೊರ್ನಂಚಿನ ಒಂಜಿ ಫೇಮ್ ಆದು ಪವು ಕೊರ್ನಂಚಿನ ಸಪೋರ್ಟ್ ಆದು ಪವು ಮರಪೆರ್ನೆ ಸಾಧ್ಯ ಅಜ್ಜಿ ಗಿರಿಗಿಟ್ ಬರ್ಪುನ ಉಂಟಲ್ಲ ನಾನು ಏತೆ ಸಿನಿಮಾ ಅಲ್ದು ನಿಯರ್ಲಿ 11 ಸಿನಿಮಾ ಅಲ್ದೆ ಗಿರಿಗಿಟ್ ಬರ್ಪುನ ಮುಟ್ಟಲೆ ನಾನು ಎತ್ತೋ ಅಂತೀನಿ ಬೆಲೆ ತಿಳಿಪಾಲದ ರೂಪೇಶ್ ಇತ್ತಂತ ಚೇಂಜ್ ಆಗ್ತಾನೆ ಗಿರಿಗಿಟ್ದ ರೂಪೇಶ್ ఉంది ಬಟ್ ಆ ಬೆಲೆ ತಿಳಿಪಾಲದ ಮೋಕೆ ಜನಕುಲ್ನ ಮೋಕೆ ಅವು ಏಪಲ ಅಂಚನೆ ಪಡು ವಿಜಯಣ್ಣನ ಮನಸ್ಸು ಅವಗನೇ ಮೈದಾನ ಸೊ ಇತ್ತನಲ್ಲ ಮಲ್ಲ ಮೈದಾನ ಅದನ್ನು ಸೊ ಕಲಾವಿದರಿಗೆ ಪ್ರೋತ್ಸಾಹ ಮಲ್ಪನಂಚನ ಮನಸ್ಸು ವಿಜಯಣ್ಣನ ಸುರೇಶಣ್ಣ ಅಂಚನೆ ಶಿವಣ್ಣನ ಅಂಚನೆ ಇತ್ತದು ಮಾತಾ ಕಲಾವಿದರ್ಲ ದುಮ್ಮು ಬರ್ಬಲೆ ಕಾವಡು ಸೊಲ್ಮೇಲೆ ಥ್ಯಾಂಕ್ ಯು ಅಂಚನೆ ನವೀನಣ್ಣನ ಬಗ್ಗೆ ಬರೋಡಿ ನಾನು ಬೆಲೆ ತಿಳಿಪಾಲೆ ಫಸ್ಟ್ ಸೀಸನ್ ನಾನು ಬರೋಡು ನಾಂಡ ಬೆಲೆ ತಿಳಿಪಾಲದ ಪುದರ್ ಆತ ಆಣನಾಂಡ್ಲ ಐಕ್ ಸುರುತ ಕಾರಣ ನವೀನಣ್ಣ ಯಾರು ಅರ್ಧ ಗಂಟೆ ತುಂಬ ಫೋನ್ ಮಾಡ್ತೀನಿ ಒಂಜಿ ಈರು ಮನ್ಲೆ ತೂಕ ಏನು ಜಾಪುಣು ಒಂದು ಸೊ ಆತ ಮಲ್ಲ ಒಂಜಿ ಪುದರ್ ಕಂದು ಕೊರ್ನು ಥ್ಯಾಂಕ್ ಯು ನವೀನಣ್ಣ ಥ್ಯಾಂಕ್ ಯು ಬಲೆ ಇರ್ಬಂಡರು ಸುರುಟು ಬಲೆ ತಿಳಿಪಾಲದ ರೂಪೇಶ್ ಐದು ಅಕ್ಕ ಗಿರಿಗಿಡ್ದ ರೂಪೇಶ್ ಎಂದು ಬರೋಂದುಲ್ಲೇರೆ ನನ್ನ ಬೇಗಡೆ ಸರ್ಕಸ್ದ ರೂಪೇಶ್ ಅಂಜನೆ ಬೆತೆ ಬೆತೆ ಪುದರ್ಡ್ ರೂಪೇಶ್ನ ಪುದರ್ ಒಟ್ಟು ಗೋಡಿ ಅಂದು ಬರಡು ಮಾತ ಸಿನಿಮಲ್ಲ ಗೆಲ್ಮನ ತೂವಾಡು ಪನ್ಪಿನ ಎಡ್ಡೆ ಪುದ ಒಟ್ಟುಗು ಇರೆಗು ಸ್ವಲ್ಪ ರೂಪೇಶ್ ಒಂಜಿ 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 ಕಡೆಯತ್ತ ಒಂಜಿ ಕ್ವಶನ್ ಮೊಲೆಗೊಂಜಿ ಸಮಸ್ಯೆ ಉಂಟು ಮೊಲೆಗೊಂಜಿ ಇಡಕ್ಕೆ ಏನ್ರಿ ಒಂಜಿ ಗೆಲೆ ಗೆಲೆ ಖಂಡಿತ ದಾದ ಗೊತ್ತುಂಡೆ ಇನ್ನ ಗಿರಿಗಿಟ್ ಮಸ್ತ್ ಹಿಟ್ ಆಂಡ್ ನೆಕ್ಸ್ಟ್ ಬರ್ಪನ ಸರ್ಕಸ್ ಇಡು ಇಂಕೊಂಜಿ ರೋಲ್ ಕೊರ್ಲೆ ಒಂಜಿ ಆನೆಲ್ಲ ದಾದಿ ಅವ ಮಾತತ್ತಿ ಎಡ್ಡೆ ರೋಲ್ ಎಡ್ಡೆ ರೋಲ್ ಖಂಡಿತ ಆರು ಪಲ್ಯಾಕನ ಹೆಂಗ್ಲ ಬಂಡ ಒಂದು ಆನೆ ಪಿಲಿಮ್ ಅಂತ ಪಾಡ್ನ ಅಂಚಿನ ಸರ್ಕಸ್ ಅದು ಜೀವನದ ಸರ್ಕಸ್ ಇದು ಡೆಫಿನೆಟ್ಲಿ ಕೊಡ್ತಲಿ ಅಂಡ್ ಈ ಸಲ ಉಂಡದೆ ಒಂದು ಅಪ್ಪನ ಒಂಜಿ ರೋಲ್ ಇಜ್ಜಿ ನಂಚೂರು ಬಂಗಾವು ಅವೇ ನೆಕ್ಸ್ಟ್ ಟೈಮ್ ತೂಕ ಥ್ಯಾಂಕ್ ಯು ಅವೇ ಬರ್ರೆ ಥ್ಯಾಂಕ್ ಯು ಅತ್ ಆ ಜನ ಈನ ಬನ್ನಿತ್ತೆ ಅಪ್ಪನ ರೋಲ್ ಉಜ್ಜಿ ಬನ್ನಾಗ ನಿಕ್ಕು ಪ್ರಾಯಾಣದ ಬನ್ಯವಲ್ಲ ಅಂಚತ್ತಿ ಆರ್ಲೈನ್ ಲೆಕ್ಕ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಮಲ್ತೀನಿ ಅದ್ಯಾ ಆ ಜನ ಉಂಡು ಓಸ್ಟ್ ಮಾಲ್ಪುನ ನಮ್ಮ ಒರಿಯನ್ ಎಂಚಿದೇನು ಒಂಜಿ ಬತ್ ಉಂತಾರ ಆ ಜನ ಸೀದ ಬೋತು ನಿತ್ಯ ಬಾಯಿ ಬಟ್ಟ ಕಲ್ತೊಂದು ನಾನು ಅವೇರ್ ದುಮ್ಮು ಆ ಜನ ಬರೋರು ದುಮ್ಮು ಇತ್ತೆ ಒಂಜಿ ಟೀಮ್ ನಮ್ಮಲ್ಲಿ ಪೋಡು ಇತ್ತೆ ನಿಗಲೆನ್ ತೆಲ್ಪಾರ ಬರೋದು ಪುನಃ ತಂಡ ಕಲಾಶ್ರೀ ಕುಡ್ಲ ವಿಷಯದಾದಂದು ಪನ್ನಗ ಒಂಜಿ ರಡ್ ರೌಡಿಲ್ ನಡಗು ಒಂಜಿ ಆಶಾ ಕಾರ್ಯಕರ್ತರ ನಗುಲು ಬರೊಂದುಲ್ಲೇರು ಉಂದೊಂಜಿ ಕಾನ್ಸೆಪ್ಟ್ ನಿಗಲಿನ್ ತೆಲ್ಪಾರೆ ಬರೊಂದುಲ್ಲೇರು ಕಲಾಶ್ರೀ ಕುಡ್ಲ అడే వాడికి పోపరి అవును మీరు అంచించాండా అవును అవును నమ్మదల్ల మోనే వర్పజిగా ప్రేముడు బొగాకు నెర్పేరు మరి గెరే దాటారిచ్చి ಎಜ್ಜ ಕೆರೆ ದಾಟರಿಜ್ಜಿಂದು ಈ ನಾಯಿ ನಮಗೆ ಒಂದ್ ಸ್ವಲ್ಪ ಟೈಮು ಎತ್ತು ಮಾತ ಪೆಟ್ಟು ಮಾಲ್ತದೆ ಎತ್ತು ಲಪಟ ಮಾಲ್ತದೆ ಎಕ್ಕು ಮಾತ್ರ ಗೊತ್ತಮೆ ಈ ನಾಯಿ ನಮಗೆ ಗೆರೆ ಎಂಚ ಗೆರೆ ತಂಚಿ ಪಾರಬಲ್ಯ ಗೇಟ್ ತಂಚಿ ಪಾರಬಲ್ಯ ಯಾನ ಟೋಲ್ ಗೇಟ್ ಪಾಸ್ ಆದ ಬರ್ಬನೆ ಗೇಟ್ ಎಂಚಿನ ಗೇಟ್ ಇಲ್ಲ ಗೇಟ್ ಏ ಜಬರಿ ಶೋಕಾತಿನಿ ಶೋಕಾತಿನಿ ಜಬ ಈ ನಾಯ್ಕ ಮಗೆ ಒಂದ್ಸಬಾನಿ ಟೈಮು ಎತ್ತು ಮಲ್ಲ ರೌಡಿ ಮಲ್ದೆ ಎಷ್ಟು ಜನ ಕೆರ್ತೆ ಹೆಂಗ್ ಮಾತ್ರ ಗೊತ್ತೇ ಎಂಚ ಗೀಟರ್ ತಂಚಿ ಬಾರಬಲ್ಲಿ ಅವಳು ತೆರವಲ್ಲಿ ಮೂಳು ತೆರವಲ್ಲಿ ಯಾನ್ ಬಣ್ಣಗಣಿ ತುಳಂಬೆ ಆ ಅರಿಸೆಲ ವಿನಯ ಇಲ್ಲ ಗಟ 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 ನಡ್ಕೊಂದಿಲ್ಲಿ ಗಟ ಗಟ ನಡ್ಕದ ಮಿನಿ ಎಲ್ಲ ಎನ್ನ ಸೀನ್ ಮಿನಿ ಬ್ಯಾ ಬ್ಯಾ ಬ್ಲರ್ ಮಿನಿ ಬರೋಡು ಉರ್ಚಿದು ಪುರ್ಜಿದು ಉಪ್ಪುಂಜಿ ಯಾನಿ ಒಂದ್ಸಮಾನೆ ಡ್ಯಾಮು ಎತ್ತು ಮಲ್ಲ ರೌಡಿ ಯಾನು ತೆಂಚಿನ ಮತ್ತ ದೈದೆ ಎತ್ತು ಮಲ್ಲ ನೋಡ್ರಿ ಒಂದು ನಿಮಿಷದ ನಂತರ ಸಭಾ
ಯಾಂದಲ ನೆರಿಯನ ಯಾಂದಲ ಪಂಡ್ಯಾನ ದಾಲ ಬೇಜಾರು ಮಲ್ಪೊಡ್ಚಿ ಎಂಕ್ BP ಶುರುವಾಂಡ ಎಂಚೇನೆ ಪಂಡ ನಂಬಾರ ಎಂಕೊಂದಿನ BP ಶುರುವಾದ ನಮ್ಮೇರನ್ನು ಕುಟ್ಟಿಬಾರ್ದು ಕೆರ್ತೆ ನಾನು BP ಶುರುವಾದ ಇಂಚ ಮಲ್ತೀನಿ ಎನ್ನ ತಪ್ಪುಲ್ನ ಒಪ್ಪುಲ್ನ ಕಡಪರಾಜ ಬಾರ್ದು ಮಾಪ್ ಮಲ್ಪಲಿ ಈಗಲು ಆಗಿಟ್ಟು ಪಂಪರ ಯಾನ್ ಆಗಿಟ್ಟು ನೆಲೆ ಆಪೆ ನೆಲೆ ವಾದ್ಯದ ಕುಲ್ಬುರಾಡು ಅವೇ ಸೌಂಡು ಹಲೋ ಅಣ್ಣನ್ ಹೆಂಗ್ ಅರ್ಜನ ಹೆಚ್ಚಿರಿ ಕೋಟೆ ಹಾಕದಿನ ಸರಿ ಆಗ್ತಿದ್ದ ಕೋಟೆ ಹಾಕದಿನ ಸರಿ ಆಗ್ತಿದ್ದ ಒಂದು ನಿಮಿಷ ಬಾಸ್ ಕೋಟೆ ಹಾಕದಿನ ಸರಿ ಆಗ್ತಿದ್ಗೆ ಕೋಟೆ ಹಾಕದಿನ ಸರಿ ಆಗ್ತಿದ್ದು ಎಂತ ಬಂಡಮೆ ಕೋಟೆ ಹಾಕದಿನ ಸರಿ ಇದ್ದಿದ್ದು ಈ ನೈತಮಗೆ ಒಂಚಪಾನೆ ಟೈಮು ಏತು ಜನ ಹಾಕದೆ ಅಂತ ಹೆಂಗ್ ಗೊತ್ತು ಎಂಚ ಕೋಟೆ ಹಾಕದಿನ ಸರಿ ಆಗ್ತದ ಈ ಬಂಡ ನಂಬ ಕೋಟೆ 1 ಗಂಟೆ ಕಾಡೆ 10 ಗಂಟೆ ಊಟ ನಾಯಕ ಹಾಕಲಿಕ್ಕೆ ಹಾಕದಂಬೆ ಸರಿ ಆಗ್ತಿಜ ಎಲ್ಲೇ ಬತ್ತು ಕೂಡ ಹಾಕುವೆ ಬಂದು ಸರಿ ಆಗ್ತಿದ್ಗದ ಆ ಎಲ್ಲ ಮತ್ತೆ ಹಾಕುವರಿಗೆ ಒಂದು ವೇಳೆ ಆರು ಹಾಕಿದ್ಯಂಡ ಯಾನ್ ಹಾಕುವೆ ಎಂದು ಎಂಜಿನ ಪಾಯಿಂಟ್ ಸೈಟೇ ಪೋಯ್ ಮಾಡಿ ನಮ್ಮ ಓ ಮರ್ಲ ನಮ್ಮ ಇಡಲ್ಲ ನಮ್ಮ ಇತ್ತೆ ಪೆಟ್ಟದಾಕು ತುಂಬ ಪಾಯಿಂಟದ ಬೆಲೆ ಇಡ್ತೀನಿ ಐನೊಂದು ಹವಾ ಮೇಂಟೈನ್ ಮಲ್ಪ ಮರ್ಲೆಲ್ಲಕ ಪಾಯಿಂಟ್ ದಾಕಲು ಏಪ ಆತಿ ನಮ್ಮ ದುಂಬು ಇತ್ತ ಫೈಟ್ ದಾಕಲು ಎಂಚ ಬುದಾರ್ ಬತ್ತಿ ನಮಕ್ ಎಂಚ ಫೈಟ್ ನಂಗೆ ಪೆಟ್ಟಿಸ್ಟ್ ಎಂಚ ಬುದಾರ್ ಬತ್ತಿ ಪೆಟ್ಟಿಸ್ಟ್ ಎಂಚ ಬುದಾರ್ ಬತ್ತಿ ಎಂಚ ನಮ್ಮ ಒಂಜಿ ಕೋಟು ಪಾಯಿಂಟ್ ಹಾಕ್ಯಾರ ಪೋಯಿ ಪರಾತಿ ಇಲ್ಲಿ ಮಿತ್ತವರಿ ಬಲೆ ದೆತ್ತೊಂದುಲ್ಲಿ ಆಯ್ ಮತ್ತಿಗೆ ತಿರ್ತು ಡಬ್ಬ ಬೂಲಿ ಸ್ಪಾಟ್ ಖಾಲಿ ಬತ್ತಿನ ಜನಕ್ಲೇ ಪುರ ನಮನೆ ಕೆರ್ತೀನಿ ನಾನು ನಮ್ಮನೆ ಗೆರ್ತಿನಿಂದು 5 ಬೊಕ್ಕ ನಮಕ್ ತಿಕ್ಕಿನ ಮರ್ಯಾದೆ ಬೇತೆ 2 ವರ್ಷ ಜೈಲು 2 ವರ್ಷ ಜೈಲು ಸಜಾಂಡ್ ಜೈಲ್ ಒಂಜಿ ಫಜಾಂಡ್ 5 ಬೊಕ್ಕ ನಂಗೆ ತಿಕ್ಕಿನ ಮರ್ಯಾದೆ ಬೇತೆ ಗೌರವನೇ ಬೇತೆ ಮಾರ್ಗೋಡು ಪೋಣಗ ಬಲನ್ನ ಜ್ಯೂಸ್ ಬರ್ಲಿ ಬಲನ್ನ ಬೊಂಡ ಬರ್ಲಿ ಬಲನ್ನ ಎಂಟ್ರೆನ್ಸ್ ಬರ್ಲಿ ಎಂದ್ರ ಸತ್ತ ಸ್ಪ್ರೈಟ್ ಬರ್ಲಿ ಕೆಂಚಿನ ಮರ್ಯಾದೆ ತಿಕ್ಕನ್ ಗೌರವ ತಿಕ್ಕನ್ ಬಲನ್ನ ಕುಲ್ಲೆ ಬಲನ್ನ ಉಂತಲೆ ಬಲನ್ನ ಸೈಲೆ ಚಿನ್ನ ಸೈಲೆ ಬೇ ಕುಲ್ಲೆ ಕುಲ್ಲುಲೆ ಅಂಚಿನ ಮತ್ತ ಮರ್ಯಾದೆ ಗೌರವ ಮಾತ ಇತ್ತಿನ ಬೇ ಅಂಚಮ ರೈನ್ ಮೈಂಟೈನ್ ಮಲ್ಪು ದೇಪಣ್ಣಗ ನಮ್ಮ ಹವಾ ಏಪಲ ಬುಡ್ರೆ ಬಲ್ಲಿ ನಮ್ಮ ದುಂಬು ಪಾಯಿಂಟ್ ತಗೊಳು ಇತ್ತ ನಮ್ಮ ಪೆಟ್ಟು ತಗೊಳು ಗೊತ್ತನದ ನಮ್ಮ ಬನ್ನೆಟ್ಟ ದುಂಬುದ ಟೀಮ್ ತಕಲ ಹವಾ ನಮ್ಮ ಬತ್ತಿ ಬೊಕ್ಕ ನಮ್ಮ ಟೀಮ್ ದನೆ ಹವಾ ದನಿ ಇನ್ನೊಂಚೂರು ಜಾಸ್ತಿ ಉಂಟು ದವ ದವತ್ತಂಬೆ ಹವಾ ಯಾನ್ ಕಣ್ಣಲೆಕ್ಕ ಮಲ್ಪೋಡು ಹವಾ ಓಕೆ ನೆಕ್ಸ್ಟ್ ನಮ್ಮ ಕೋಲ್ ಮತ್ತ ಪಾಯಿಂಟ್ ಹಾಕ್ಯಾರ ಡೀಲ್ ಎಂಚ ಫೈಟ್ ಈ ಫೈಟ್ ಪಾಯಿಂಟ್ ಹತ್ತೊಂದು ಡೀಲ್ ಮತ್ತ ಡೀಲ್ ಇದೆ ರಪ್ಪತುಲ ಡೀಲ್ ఎల్ఎన్జి మిజారుడు విజయన్న ఇల్లాడు మూజినే తారీఖు దాన్ని మూజినే తారీఖు ಅರ್ನ ಇಲ್ಲ ಹಾಕಿ ವಿಜಯನ ಅವಿಲ ಮೂಲ ಪಂಚರ ಫುಲ್ ಕಾಂಟ್ಯಾಕ್ಟ್ ನಮಗೆ 50,000 ಬಂದೆ 2 ಬೈದು ಮನ್ಪೆ ಬೊಕ್ಕ ಎಲ್ಎನ್ಜಿ ಮಿಜಾರು ಬೊಕ್ಕ ರೂಪೇಶ್ ನೋನಿ ಪೊಸ ಇಲ್ಲ ಅಣತ ಒಂದು ಆರ್ನೇಕೆ ನಮಕೇನಾ ಐಟ್ ಮತ ರೂಪೇಶ್ ನ ಪೊಸ ಇಲ್ಲ ನಮ್ಮ ಸರ್ಕಸ್ ಮತ ಪಾಯಿಂಟ್ ಹಾಕೋ ಸರ್ಕಸ್ ಮಿತ್ ಸರ್ಕಸ್ ನೇಲ್ದ ಮತ ಸರ್ಕಸ್ ಮತ ಪಾಯಿಂಟ್ ಮಿತ್ತೊಂದು ಗಿರ್ಗಿಟ್ ಬರಡು ಮಿತ್ತೊಂದು ಗಿರ್ಗಿಟ್ ಅವಾರ ಒಂದು ಚಿನ್ನೆ ಗಿರ್ಗಿಟ್ ಅರ್ನ ಇಲ್ಲ ಅಂದತ್ತವ ಮಾತ ಇಲ್ಲಲ್ಲ ಗಿರ್ಗಿಟ್ ಇತ್ತ ಸುತ್ತೋ ವಾಡು ಬಾರ್ಸೋಗ್ದ ತುಗ ಎಂಚಿನ ಪಾಸ್ ಆಯ್ನ ಎಂಚಿನ ನೆಟ್ಟು ಒಂದು ಅದನ್ನ ಒಳ್ಳೆ ಭಾಷೆ ಇಲ್ಲ ಕಾಣಿ ಎಂಚಿನ ಪಾಸ್ ಆಯ್ನ ಇದು ಚರಿತ್ರೆ ಸೃಷ್ಟಿಸೋ ಅವತಾರ ಈದೇರ್ ಪೂಜನವೇ ಚೀ ದಾದಿ ಐದೇರ್ಪೆ ಸಾವು ಹೆಂಗೆ ಕೈದೇರ್ ಕೊಡ ಆನ್ಸಮ್ ಪಂತಲೋ ಅಣ್ಣ ಎಂಚಿನ ಆತು ಬೇಗ ಓವರ್ ದುಂಬೆ ಫನೋಡ್ಚಿ ಓವರ್ ಆಡ್ಚಿ ನಮ್ಮ ಗ್ರಿಪ್ ಬಿಡೋಚ್ಚಿ ಪಾಯಿಂಟ್ ತಗೋ ಪೆಟ್ಟು ಆಯ್ತು ಸಬಾಸ್ ಆ್ಯಂಡ್ ಸರಿ ತೂಲಾಗೆ ಸ್ಯಾಮ್ಸಂಗ್ ಮೊಬೈಲ್ಗೆ ಲ್ಯಾಮಿನೇಷನ್ ಮಲ್ತ್ಕೊಂಡ ಏರ್ ನಾನು ಒಂದು 17 ಡಿಗ್ರಿ ಎಂಚ 17 ಡಿಗ್ರಿ ಅಂದ ಗೌರ್ಮೆಂಟ್ ಬಂತು 17 ಮತ್ತೆ ಡಿಗ್ರಿ ಓಪನ್ ಗೆತ್ತ ಅವತ್ತೆ ನಿಕಲ್ನ ಮಂಡೇಡ್ 17 ಉಂಡು ಎಂಚಿನ ಪೇನಂಬೆ ಪೇನತ್ತು ಜ್ವರ ನಮ್ಮಂಚಿನ ರೌಡಿ ನಕ್ಲಿಕ್ಕೆ ಜ್ವರನ ನಮ್ಮಂತೂದು ಜನಕ್ಲೆಗೆ ಗೊತ್ತ ಮರಣ ಜ್ವರ ಮತ್ತ ಬರ್ಪುದೆ
ರೌಡಿ ನಕಲು ಮಾತ್ರ తెలిపారు ಈ తెలిపారు ಅವು ಮಿಸ್ ಅಯ್యి మిస్ అయ్యారు మళ్ళీ కంటిన్యూస్ పోవడం మరలేక ఏర్ మారే ಮರಣದಕುಲು చెక్ మరణదకుల అండ సైతినడే పోడు మూలు సైతిన పుణెజ్జి ಬೊಕ್ಕ ರಡ್ಡ ಜೋದ ಪುಣುಂಡು ಮರಲ ಏರ್ ಏರಿ ಏರಿಯಾ ಪುಂಜು ದಾದನ ಪಂತೀರು ಆಸಾ ಕರ್ತೀರ್ ಓ ರಾಮ ದೇವರ ಈಗಲೇ ಪೈಂಟ್ ಹಾಕದು ಮಾತ್ರ ಗೊತ್ತು ಮರ ಈ ಆಸನ ಮನಿ ಕೆರ್ತಾನ ನಮ್ಮ ಇದನ್ನ ಪುಂಜೋಲ ಮೇಮುಟ್ಟಿದ್ಯ ಎಂಗುಲ ಆಸನ್ ಕೆರ್ತಿಜೆ ಆಸನ್ ಕೆರ್ತಿಜ ಮಾರ ಆತ ಪುಂಜು ಎಂಜಿನ ಪಂದನ್ ಪುಂಜು ಏರು ಲೆಪ್ಪ ಪಂಡ ಪುಂಜೆ ಬಲ್ಲಿ ಪುಂಜ ಬರಡು ಬೊಕ ಪನೆ ಏನ್ ಕೊಂಚ 4 ಕೇಸ್ ಸಿಕ್ಕಿದೆ ಆ ಕೇಸಡ್ ರಡ್ಡ್ ಬಿಯರ್ ಪಡ್ ರಡ್ಡ್ ಪಿಂಟ್ ಎಂಗ್ಲೈ ಎಂಗ್ಲಡ್ ಪಿಂಟ್ ದೇ ಓಯ್ ಆ ಕೇಸ್ ಹತ್ತಿ ಒಂದು ಬೇದನೆ ಆ ಬೇತ ಕೇಸ ಬೇತ ಬೇತ ഞാൻ തിങ്ങു ನಾನು ನೀ ಸುಗುಣ ನಿಕ್ 4 ಕೇಸ್ ಸಿಕ್ಕಿದ್ಯಾ ಛೇ ಬ್ಯಾಡ್ ಲಕ್ಕಿಯ ಯಾನೊಂದು ಮನೆ ಭೇಟಿಗೆ ಬೈದೇವ ಆವ ಬೊಕ್ಕ ಮಲ್ಪೆ ದೀಪ ಇರಿ ಈ ಏನಾದ್ರು ದುಂಬಾರ್ ಬೈದನ ಬೊಕ್ಕ ಮೂಲಿ ಬೇಗ ಬರಚ್ಚ ಮೂಲಿ ಏತ ತೋಟಂಡು ಏತ ಕಂಗೊಂಡು ನಾಯ್ಕ ಮರ್ದಾಕೊಚ್ಚಿ ಓ ರಾಮ ದೇವ ಯಾನೊಂಜಿ ಕಂಗಕ್ಕೆ ಮರ್ದು ಬುಡುಪುನ ಲೆಸ ಮಾತು ಸೋತೆಪ್ಪ ಏನೊಂಜಿ ಅಸಿಸ್ಟೆಂಟ್ ಇನ್ನೊಂಜಿ ಫಲಂದೆ ಕೈ ಕೊರಿ ಓ ಅವೇ ಪಾಯ್ನಿ ದಾದಾ ಆಕ್ಸಿಡೆಂಟ್ ಆಕ್ಸಿಡೆಂಟ್ ಅತ್ತಪ್ಪ ಬೊಕ್ಕ ಅಸಿಸ್ಟೆಂಟ್ ಪಂಡ ಅಸಿಸ್ಟೆಂಟ್ ಬಂಡ ಪಿ ಎ ಇರ್ನ ಪಿ ಅವು ಅತ್ತಿಯ ಬೊಕ್ಕ ಎಂకులు ಏರು ಏರಿ ನರ್ಸ್ ನಗುಲು ಆಹಾ ನರ್ಸನ್ನ ನಕಲು ಅವು ಅತ್ತಿಯ ಬೊಕ್ಕ ಈ ಒಟ್ರಾಸಿ ಪೆಟ್ಟಕ ಮೇಲೆ ಮಲ ಬರಬಲ್ಲಿ ದಾದಿ ನಮ್ಮ ವೈದ್ಯಕೀಯ ದಾದಿಯರು ಅಕುಲ್ ರಡ್ಜನ ಮೂಲೆಗುಲ್ ಒಂದೇರಿ ದಯಗೆ ಚಾದಿಯರ್ ಬಂಡ ಅವು ಅತ್ತು ಮಾರೆ ಬೊಕ್ಕ? ತಪಾಸಣೆ ಮಲ್ಪನಗುಲು ಆಹಾ ಗೊತ್ತಾನ್ ತಪಾಸು ಮಲ್ಪನಕುಲ್ ತಪಾಸ ಮಲ್ಪನೆ ಅಂಜಿನ ಛೇ ಅಪ್ಪು ದಿಪ್ಪೇ ಮಲ್ಪನು ಮಾರೆ ವೈದ್ಯಕೀಯ ದಾದಿಯರು ಬಂಡ ಆಶಾ ಕಾರ್ಯಕರ್ತೆಯರು ಓ ಗೊತ್ತಾನ್ ದಾದಾ ಆಸನದಕುಲು ಆಸನತ್ ಸಕಲೇಶ್ ಬರತಾಗಲು ಹೋದಾಗಲು ಉಂಟು ಹೋಗಲ್ಲ ಯಾರು ಬಾತಿರ್ಬೇಕಲ್ಲ ನಮಸ್ತೆ ಹೇಳಿ ಖಾಲಿ ನಮಸ್ತೆಗೆ ಬಲ್ತೆಪ್ಪ ನನ್ನ ಕಂಗ ಗೆಂಚ ಮಾರ್ದು ಉಡುಪಿ ಬಸ್ ಹೌದುಲೆಗೆ ಗಾನು ಬರ್ಲೆಗೆ ಈ ಪುಂಜು ಮೆಲ್ಲಗಲ್ ಕರ ಬಲೆ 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 ನಮಸ್ತೆ ಕುಲ್ಲಡ ಕುಲ್ಲೆ ಬಲೆ ಓಯ್ ಅವಲತ್ತಿ ಮಗ. ಕುರ್ಸಿಡು ಕುರ್ಸಿಡು ಕುಲ್ಲೆ ನಮಸ್ತೆ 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 ಆ. ಈ ನಾಯ್ತ ಮಗೆ ಒನ್ಸ್ ಅಪಾನ್ ಟೈಮು ಎಷ್ಟು ಜನ ಕರ್ತಿದೆ ಎಷ್ಟು ಜನ ತೌರ್ದೆ ಎಷ್ಟು ಲಪಟೆ ಮಲ್ಸಿ ಎಂಕ್ ಮಾತ್ರ ಗೊತ್ತು ಮಾ ನಾಯ್ತ ಮಗೆ ಗುಲ್ಲೆ ಮುಳು ಈ ರತ್ತಿ ಗುಲ್ಲೆ ಮುಳು ಅರೆ ಗಾರೆ ನೇರು ಗುಲ್ಲೆ ಈ ನಾಯ್ತ ಮಗೆ ಏರಂದು ಗೊತ್ತಾಡ ಏರಂದು ಗೊತ್ತಾಡ ಏರಿ ಯಾನ್ ಏರಂದು ಗೊತ್ತಾಡ ನಾಯ್ತ ಮಗೆ ಯಾನ್ ಗೊತ್ತಾಡ ಗೊತ್ತಾನ ಏರು ನಾಯ್ದ ಮಗೆ ಅವು ಬರೋಡು ಅವು ಬರ್ತನ ಗ್ರಿಪ್ ಆಪುಡು ನಿಕ್ ಗೊತ್ತಾಡ ಎಂಕೆ ಪನಿ ಗೊತ್ತುಂಡು ಎಂಕ ನಾಯ್ತ ಮಗೆ ನೆಂಚ ಪುದಾರ್ ಬತ್ತಿ ಗೊತ್ತಾಡ ಅವೇ ನಾಯ್ದ ಮಗೆ ನೆಂಚ ಪುತ್ರ ಬಸ್ ಯಾಮನ್ಪೆ ಯಾಮನ್ಪೆ ದೇ ನಾಯ್ತ ಮಗೆ ಮೇರೆಗೆ ಎಂಚ ಪುದಾರ್ ಬತ್ತಿಗೊಳ್ಳೆ ಎಂಚಿನ ಪನ್ಪರಿ ನಂತುದ ಸರ್ಕಲ್ಡು ಒಂಜಿ ಆಕ್ಸಿಡೆಂಟ್ ಆತನು ಫುಲ್ ಬ್ಲಾಕ್ ರಾಮದೇವ ಬ್ಲಾಕ್ ಅಂಚಿಲ ಬೋಪುಜಿ ಇಂಚಿಲ ಬೋಪುಜಿ ಮಿಜಿ ಇಂದು ಪುರಿ ಹತ್ತಿಯ ಜನ ಆ ಬೊರ್ತುಗೆ ಎಂಚಿನಾಂಡು ಆ ಬೊರ್ತುಗೆ ಎಂಗ್ಲ ಬಾಸ್ ಬತ್ತೇರು ಬಾಸ್ನ ಒಂಜೇ ಬೊಬ್ಬೆ ಬೊಬ್ಬೆ ಬಡಿಯರು ಎನ್ನ ಪಪ್ಪ ತೀರ್ತೀನಿ ಇಂದು ಆತು ಬರ್ತನಗ ಜನಕಲ್ ಪುರ ಬಲ್ತೇರು ಉಲಾಯ್ ಪೋಪುನ್ ದಾದ ಸೈದಿನಿ ಏರ್ ಸೈದಿನಿ ಎಂಚ ಮೇರ ಪಪ್ಪತ ನೇರ ಪಪ್ಪತ್ತು ಬಕ ನಾಯಿ ಸೈದಿನಿ ಐದು ಬಕ್ಕತ್ತ ಐದು ಬಕ್ಕ ಎಂಕ ನಾಯ್ತ ಮಗೆ ಬರ್ತೀನಿ ಅಂಡ ಬೇಜಾರ ಒತ್ತಿ ಐತ ಮನದನಿ ಪೂರ ಊರ್ದ ನೆರಕರೆ ಪೂರ ಪೋದು ಮನ್ಪುಂಡು ಯಾನ್ ಬನ್ನಗ ನಾಯ್ತ ಮಗೆ ಬತ್ತಿ ಕಾಮಿಡಿ ಸಾವು ನಾಯ್ತ ಮಗೆ ಭಯಂಕರ ಜೋರುಲ್ಲೆಂಬೆ ಲಪಡ ಬರ್ಚಿ ದಾನ ಬತ್ತಾರೆ ತುತ್ತಲು ಎಂಕ್ಲೇನು ಗವರ್ಮೆಂಟ್ ದಗುಲು ಕಡೆ ಬಿಡುದು ನಟ್ಟರೆ ಗೌರ್ಮೆಂಟ್ ತಗುಲು ಎಂಗಲ ಕಂಪೌಂಡ್ ಬಿಲ್ ಕಾರ್ದಿನ ಕಾರ್ ಕಡ್ಪೆ ಬಗ ಇರ್ಬಾರುಡು ಸರ್ಕಾರ ತಗುಲು ಬರ್ತನ
ರಡ್ಲ ಒಂಜೆ ಒಂಚೆಲ್ಲ ಈ ನನ್ನ ಪೈಂಟ್ ಇಲ್ಲ ಸಾವು ಈರ್ಗುಳ್ಳೆ ತುಲೆ ಎಂಗ್ಲೆಗ್ ಪೂರ ವಿಷಯ ಗೊತ್ತಾದೇ ಬೋದು ನೀಡೇಗ್ ನಿಗುಲು ಒಂಜಿ ಮರ್ಡರ್ ಮಲ್ತದ್ದು ಮಗ. 2 ವರ್ಷ ಜೈಲ್ ಇತ್ತಾರಂದ್ಲ ಗೊತ್ತುಂಟು 2 ವರ್ಷ ಜೈಲ್ ಇತ್ತೆಂಗ್ಳು ಮಗ ಜೈಲಿ ಕರ್ಮ ಪಾಯಿಂಟ್ ಹಾಕು ಅವು ಮತ್ತೆ ಮನೋಜ್ ಕೇಂದ್ರ ನಮ್ಮ ಮುಲ್ತ ಮೈಕಬ್ರ ಸಾರ್ಕೊಂಡು ತುಲೆ ವಿಷಯ ಗೊತ್ತಾಂಡ ಹಾ. ವಿಷಯ ದಯ ಬಂಡ ಎಂಗ್ಲು ಬೈದಿನ ದಯ ಬಂಡ ನಾನು ಬೈದಿನಿ ಈ ಜಗತ್ತಡು ಹಾ. ಮಸ್ತ್ ಜನ ಸೈಯೊಂದುಲ್ಲೇರು ಸೈಯೊಂದುಲ್ಲೇರು ಜನಕ್ಲೆಗ್ ಇಲ್ಲದ ಜಾಲಗ ಬರದ ಬೋಡಿಗೆ ಅವನುಂಡು ಓಡಿಗೆ ಅವನುಂಡು ನೆಕ್ ಮಾತ ಕಾರಣ ಕಾರಣ ಏರಾಯ್ ಏರಾಯ್ ಆ ಯಾನ್ ಪುನಗ ಈತ ಮಲ್ಲ ರೌಡಿ ಪುನಗ ಏರ್ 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 ಕೊರೋನಾ ಕೊರೋನಾ ಯಾನ್ ಈತ ಮಲ್ಲ ರೌಡಿ ಪುನಗ ಕೊರೋನಾ ಏನಡಕ್ಕೆ ಏನಂದ್ರೆ ಎಂಚ ಬತ್ತೆ ಅಂತ ಅವ್ರು ಕೊರೋನಾ ಜನತ್ ಸೀಕ್ ಸೀಕ್ ಇರ್ ಓವರ್ ಬಿಲ್ಡ್ ಅಪ್ ಗುರ್ಪುನ್ ತುಲೆ ಆಯ್ತ ಬಗ್ಗೆ ಆಯ್ತ ಬಗ್ಗೆ ಮಾಹಿತಿ ಕೊರ್ರ ಬೈದಿನ ಎಂಕುಲು ಎಂಕಲ ಬಗ್ಗೆ ಮಾಹಿತಿ ಮಾಹಿತಿ ಕೊರ್ರ ಬೈದ ಮಾಹಿತಿ ಕೊರ್ಕ ಯಾನಿ ನಾಯ್ತ ಬಗ್ಗೆ ಎಂತ ಈ ಫೀಲ್ಡ್ ಬರ್ತೀನಿ ಅಂತ ಪಂಪದುಲೆ ಫೀಲ್ಡ್ ಆಶಾ ಕಾರ್ಯಕರ್ತೀರಾ ಆಸೆ ಕಾರ್ಯಕರ್ತೆ ಇದು ಆಶಾ ಕಾರ್ಯಕರ್ತೀರಾ ಇದು ಏಸಾ ಕಾರ್ಯಕರ್ತೀರಾ ಒಟ್ಟಾರೆ ಬರ್ಪುನ ಮರ್ಯಾದಿಜ್ಜ ಯಾಕ ಈ ಮಾಹಿತಿ ಏನ್ ಬರಲಿ ಪಂಡ ನಂಬರ್ 12 ಗಂಟೆ ರಾತ್ರಿ 12 ಗಂಟೆ ರಾತ್ರಿ ಈ ರೌಡಿ ಫೀಲ್ಡ್ ಎಂತ ಜತ್ತಿನ ಕೇಳಿ 12 ಗಂಟೆ ರಾತ್ರಿ ಒಂಜಿ ಕಾಲ್ ಬತ್ತನು ಬೊಂಬಾಯಿರ್ದು ನಾಯ್ತ ಮಗ ಕಾಲ್ ಬತ್ತನು 12 ಗಂಟೆಗೆ ಎಂಚ ಟಿರಿ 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 ಎಂದು ಇದೇ ಮೊಬೈಲ್ ಕಾಲ್ ಟಿರಿ ಟಿರಿ ಹತ್ತು ಬಕ ಅವು ಮೆಂಪುರಿ ಮೆನ್ಪುರಿ ಅನ್ ಮೆಂತದೆ ಅನ್ ಕಾಲ್ ದೆಪ್ಪನು ತೂನಗ ಆಮೇಲೆ ಸೊರ ಬತ್ತನು ಅನ್ನ ಇರು ರಟ್ಟು ಮಾಲಿಗೆದ ಬಂಗಲೆಗೆ ಪೋಲೆ ಅವಳು ಇಂಚಿಂಚ ಅವಶ್ಯ ಉಂಡು ಯಾನ್ ಸೀದಾ 16 ಗಂಟೆಗೆ ಲಕೊಂದು ಸೀದಾ ಪೋಯಿನಿ ಒರಿ ರಟ್ಟು ಮಾಲಿಗೆದ ಇಲ್ಲಗ ಒರಿ ಕಾಂಡೆರ್ದು ಬಯ್ಯ ಮುಟ್ಟ ನಾಯಕ ಹಾಕಿನಿ ಪೈಂಟಾ ಎಂಚಿನ ನೀನು ಎಂಚಿನ ಚಾಲು ಮಾಡ್ಬಿಡಿ ಎನ್ನದ್ದಾನಿ ನೀನು ಎಂಚಿನ ಚಾಲು ಮಾಡ್ಕೊನು ಯಾನಿಕೇನು ಒಂದು ಪಾಯಿಂಟ್ ಹಾಕೋಣ ಮೋನೇನ ಯಾನಿಕೇನು ಒಂದು ಪಾಯಿಂಟ್ ಹಾಕೋಣ ಮೋನೇನ ಬೊಕ ನೇರು ಸುಣ್ಣ ಹಾಕದಿಲ್ಲ ನಿನ್ನ ಬೈಂಟ್ರದಾಗ ಸುಮ್ಮನೆ ಅವನ್ ಇದು ಸುರುಕು ಇನ್ನ ಪುದಾರ್ ಎನ್ನ ಪುದಾರ್ ಕೇಂದ್ರನೆ ಜನಗಳು ಗಡ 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 ನಡ್ಕುವೇರು ನಿಕ್ಲೆಗ್ ಮಾತ ಪುದಾರ್ ನಾರ್ಮಲ್ ಆದಿಪ್ಪುನ್ ಎಂಕ್ಲೆಂಚಿನ ರೌಡ್ ನಕ್ಲೆ ಮತ್ತ ಅಡ್ಡ ಮತ್ತ ಪುದಾರ್ ಇಪ್ಪುನ್ ನಿಕ್ಲೆಗಿತ್ತ ಪ್ರೇಮಕ್ಕ ಪುಷ್ಪಕ್ಕ ಅಂದಿ ಪುಷ್ಪಕೇರಿ ಪೊಂಜೋತ್ತ ಸೋಂಪೆನಾ ಆ ಪೊಂಜೋ ಸ್ವಿಮ್ಮಿಂಗ್ ಪೂಲ್ ಮೀನು ಬತ್ಲೆಗ ಆದ್ರೆ ಯಾನು ಯಾರು ಬಿಸತ್ತಿ ಬಾಬು ಎಂಚ ಬುದಾರ್ ಬತ್ತೀನಿ ಒಂದು ಬಿಸತಿ ಬಾಬು ಒಂದು ಎಂಚ ಬುದಾರ್ ಎಂಚ ಬುದಾರ್ ಬತ್ತೀನಿ ಈತ ಮಲ್ಲ ತಗಾಡ್ದೆ ತೊಂಡೆ ಲ್ಯಾಂಪ್ ಯಾಕರೆ ಗೊತ್ತಲ್ಲ ನಮ್ಮ ಪೈಂಟ್ ತಗೊಂಡಾಗ್ಲಿ ఆయన మన్పన్న గుల్లర వల్లే బెన్పన్న బ్లేడ్ బ్లేడ్ దేకు ఆయన నడుకు బాయ్ వాళ్ళు ఎన్న దాని బాసన ఆత చల్ల చల్ల మల్గునా ಲ್ಯಾಂಪ್ ಎತ್ತವ್ ತಗಡ್ ದೆಪ್ಪರ್ತೀಯ ಆಯ್ಜಿ ಲಾಸ್ಟ್ ಕತ್ತೇಡ್ತೀವಿ ಆಯ್ಜಿ ಲಾಸ್ಟ್ ಕಟ್ಟಿಂಗ್ ಬೇಡುತ್ತೀವಿ ಆಯ್ಜಿ ಲಾಸ್ಟ್ ತಿಕ್ಕಿ ನಿಂದುವೆ ಬಿಸತ್ತಿ ನಿಂತ ಕಚ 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 ಪಾಟ್ನಾಗ ಒಜೆ ಪೆಟ್ಟು ಫುಲ್ ರಟ್ಟಿನಿ ನೆತ್ತೇರ್ ಕರ್ಮ ಪಾಯಿಂಟ್ ಹೌದು ಇಂಜಿ ಮನ ಒಂದು ಕೆಂಪು ನೆತ್ತೇರ್ ಪಾಯಿಂಟ್ ಕೆಂಪು ನೆತ್ತೇರ್ ಪಾಯಿಂಟ್ ನಿನ್ನ ಮಂಜಾಲ ಮಾರೆ ಕೆಂಪು ಇವತ್ತು ಓವರ್ ಮಲ್ಪ ಮಾರೆ ಗೊತ್ತಾಪಡಕ್ಲೆ ನೆತ್ತೇರ್ ಅಂಚೆ ಇಂಕ ಬಿಸತ್ತಿ ಬಾಬುಂದು ಪುದಾರ್ ಬತ್ತೀನಿ ಬಿಸತಿ ಬಾಬುಂದು ಬುದಾರ್ ಬತ್ತೀನಿ ಆರ್ನ ಬುದಾರ್ ಎಂಚ ಆನ ಪುದಾರ್ ಬ್ಲೇಡ್ ಬಾಬು ಬ್ಲೇಡ್ ತುಲೆಂದೆ ಎನ್ನ ಬದರ್ ಬ್ಲೇಡ್ ಬಾಬು ಆಯ್ ಮಲ್ಲ ಎನ್ನ ಮನ್ಪೆ ಎನ್ನ ಮಲ್ಲ ಏನರ್ದು ಮಲ್ಲ ಅಂತ ಬಿಲ್ಡ್ ಅಪ್ ಮತ್ತ ಮಸ್ತ್ ತುಲೆ ಮಸ್ತ್ ಏನರ್ದು ಮಲ್ಲ ಬಿಲ್ಡ್ ಅಪ್ ತೆಮ್ಮಾರಿ ಗೆತ್ತೇನಾ ನನ್ನ ಹೆಸರು ಬ್ಲೇಡ್ ಬಾಬು ನನ್ನ ಊರು ತಿಂಕಮಿಜಾರು ಬುಲ್ಲುಟ್ಟು ಒಂದು ನಿಮಿಷ ಸುಧಾ ಫಿರವ್ರ ಚೂರು ಓಂ ಬುಡ್ಲೆ ಇಂಚಿನ ಕಾಂಡೆ ಎನ್ಮರೆತ್ತ ನಿನ್ನ ತಿಂಕಮಿಜಾರು ಗ್ರಾಮದ ಬುಲ್ಲೊಟ್ಟಲ್ಲಿ ಹುಟ್ಟಿದ ಸಾವು ನಿನ್ನ ಮೂಲ ಬ್ಲೇಡ್ ಜೂನ ಗೊತ್ತಬ್ಜೆ ಬ್ಲೇಡ್ ಬಾಬು ಎಂಚಿನೇ ಆ ಬಡ್ ಬ್ಲೇಡ್ ಬಾತೊಂದು ಏನು ಮಾಡ್ರೆ ಮಲ್ಪುನ ಎಂಚ ಬಂಡರಿಯ ಬಡ್ ಬ್ಲೇಡ್ ಉಂದು ಎಂಚ ಬಂಡರಿಯ ಬಡ್ ಬ್ಲೇಡ್ ಉಂದು ನೀವು ಜತ್ತಿನ ಜತ್ತಿನತ್ತು ಸಾಕಾಂಡಿಯ ಬಡ್ ಬ್ಲೇಡ್ ಉಂದು ಬಡ್ ಬ್ಲೇಡ್ ಎಂಚ ಬಂಡರಿ ಐತೆ ಐಗ ಬಡ್ ಬ್ಲೇಡ್ ಕೊಂಚ ಖಾರ ಉಂಡಿ ಎಂಚ ಬಂಡರಿ ಬ್ಲಡ್ ಬ್ಲೇಡ್ ನು ಆಗ ಇಂಚ ಕುತುದುಂಡ ಇಂಚ ಪರ್ತುಂಡ ಆಯ ಒಂಜ ಸೈತುದು ಓರಿವೆ ಇಜಿಂಡ ಸಪ್ಟಿಕ್ ಅದು ಕುರಿವೆ
ಅಂಚತ್ತ ನಿಂಗೆ ಸೈವಡೆ ದೇ ಅವು ಪೂರ ಬುಡ್ಲೆ ಈಗ ನಾವು ಪೂರ ಹೆಂಗ ಕೇಂದ್ರ ಪುರ್ಸೋತ್ಲ ಇಜ್ಜಿ ಎಂಕ್ಲು ಕೊರೋನಾದ ಬಗ್ಗೆ ಮಾಹಿತಿ ಕೊರ್ರ ಇಲ್ಲ ಎಲ್ಲ ಬರ್ಪುನು ನಿಕ್ಲೊಂಜಿ ಎಡ್ಡೆ ಬೇಲೆ ಮಲ್ ತಂದುಲ್ಲ ಈ ಕೊರೋನಾದ ಬಗ್ಗೆ ಮಕ್ಕಳು ಜಾಗೃತಿ ಮೂಡಿಸ್ಯಾರ ಇಲ್ಲಡೆ ಬರ್ಪುನು ಅಂತ ಈ ನಮ್ಮ ಇಲ್ಲ ವಿಲನ್ನ ಇಲ್ಲಡೆ ಮಕ್ಕಳು ಬೈದೇರು ಅದ ಕೊರೋನಾದ ಬಗ್ಗೆ ಮಾಹಿತಿ ಕೊರ ಅವು ಮಗೆನಾ ಮತ್ತೆ ಅತ್ತು ಬೊಕ ಪಪ್ಪ ಪಪ್ಪೆ ಮಗೆ ಅತ್ತಪ್ಪ ಮಗೆ ಅತ್ತು ಅವು ಏನೇ ಗೊತ್ತುಂಡೆ ಎನ್ನ ಅಸಿಸ್ಟೆಂಟ್ ಅವರಿ ಇನ್ನು ಪನಂದ ಕೈ ಕೊಡ್ತೀನಿ ಐಕ್ ಕಂಗಗೆ ಮರ್ದು ಬಿಡುಪು ನಾನು ಒಂದಿನ ಮಟ್ಟಲೆ ತಾತ ಕಂಗಗೆ ಮರ್ದು ಬಿಡುಪು ನಾನು ಇಲ್ಲ ತುಂಬ ಇದ್ದೀನಿ ಎಂಚ ಗೊತ್ತುಂಡ ಮೇ ಪೂರ ಕೊರೋನಾದ ಬಗ್ಗೆ ಗೊತ್ತುಂಡ ಪೂರ ಗೊತ್ತುಂಡು ಹಾ ಕೊರೋನಾದ ಬಗ್ಗೆ ಗೊತ್ತಿದ್ದಿ ಕರ್ನಾನ ಬಗ್ಗೆ ಗೊತ್ತುಂಡು ಅವೇರು ಮಹಾಭಾರತದೆ ಕರ್ಣನೇ ಬೇತೆ ಕೊರೋನಾನೇ ಬೇತೆ ಮಹಾಭಾರತದೆ ಕೊರೋನಾದ ಬಗ್ಗೆ ನಾಳೆ ಬಂತೀರ ಹಾ ಚುಚೂರು ಬಂತೇರಿ ಪಂಜು ಮೇರ್ ಪಂಜು ಅರೆಗೇರು ಬಂತೀನಿ ಅವೇನು ಅರಿಗೀರು ಬಂದು ಬರ್ತೀನಿ ಅವು ಮತ್ತೆ ಬರಬಲ್ಲಿ ಮರಲ ಕಂಟಿನ್ಯೂಸ್ ಬೋಡು ಆಡು ಇದು ಎಂಕ್ಲೋಡಿಗೆ ಪೆಟ್ಟಿಗೆ ಬರ್ಬೋಣ ಪೆಟ್ಟು ಹೊರ ಕುಲ್ಲೆ ಮಾರ್ರೆ ಅವ್ಳು ನಾಯಿ ಸಂತೆ ಬೇಲೆ ನಾವು 4 ಜನಕ್ಕೆ 2 ಜನಕ್ಕೆ ಮರ್ದಾಕರಂಡು ಏ ಎಂಚಿನ ಪನ್ನ ತೋಟಕ್ಕೆ 4 ಹಂಗೆ ಮರ್ದಾಕರಂಡು ಒಂದು ತೋಟಕ್ಕೆ ಮರ್ದಾಕು ನೀ ಅಂದು ನಿಕ್ಕೇರು ಮರ್ದಾಕು ಎಂಕು ಡಾಕ್ಟ್ರ್ ಇಜಿನ ಬದು ಕೂಡ ಅಂಜ ಅಂಜ ದೇ ಒಂದು ನಿಗಲ ಉಂತಾವರ ಎಂಗ್ಲಿ ನನ್ನ ಬೇತೆ ಏತಿಲ್ಲ ಬೋರಂಡು ಗೊತ್ತುಂಡಿ ಕೇನ್ಲೆ ಕೇಂದ್ರ ಬೇಗ ಬೋಲೆ ಎಂಗ್ಲೆ ಏತ ಕೇಸ್ ಉಂಟು ಎಂಗ್ಲಿ ಗೊತ್ತಾವಡು ಎಂಗ್ ಗೊತ್ತಾಡತೆ ಎಂಗ್ಲೆಲ್ಲ ಡೀಲ್ ಐತೆ ಕೊರೋನಾದ ಬಗ್ಗೆ ಏನಂತ ನಿಗಲ ಮಾಹಿತಿ ಕೊರ್ಪೆ ಕೊರೋನಾದ ಉಂಡತೆ ಒಂಜಿ ಜಾಗೃತ ಮಲ್ಪಡಾಪುಡು ಸಾಮಾಜಿಕ ಅಂತರ ಬೋಡು ಎಂಜ ಅಂತರ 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 ಬಣ್ಣ ನಿಗ್ಲೆ ನಿಂತ ಉಂತರ ಬಿಡ ಮೂಲ ಅಂಚತಿ ಅಂತರ ಇತ್ತಂದ ಎಟ್ಟೆ ಅಂದ್ ತುಲೆ ఒక రెడ్డేదాद ಮಾಸ್ಕ್ ಮಾಡೋಡು ರೌಡಿ ನಕಲ್ ಡಮನ್ ಮಾಸ್ಕ್ ಮಾಡೋಡ್ಗೆ ಹೆಚ್ಚ ಬಾಸ್ಕೆ ಎಂಗಲ ಬಾಸ್ಕೆ ಮಾಸ್ಕ್ ಬಾರ್ದು ಅಭ್ಯಾಸ ಇಜ್ಜಿ ಬಕ ಮುಸ್ಕು ಬಾರ್ದು ಮಾತ್ರ ಅಭ್ಯಾಸ ಮುಸ್ಕು ಅಂಚ ಕೋಡ ಅಂಡೆ ಹೊಟ್ಟೆ ಬಾರ್ದಿ ದಾದಿ ವಿಸ್ಕಿ ನೆಕ್ಸ್ಟ್ ನೆಕ್ಸ್ಟ್ ಕೈಕ್ ಸಾಬೂನು ಬಾರ್ದು ಸಾಧಾರಣ ಒಂದು 20 ನಿಮಿಷ ತೆಕೊಂಡೆ ಈ ಪುಣ್ಯವನ್ನ ಕಾಮಿಡಿ ತುಲಯ ದಾದಗೆ 20 ನಿಮಿಷ ಕೈಕ್ ಸಾಬೂನು ಬಾರ್ದು 20 ನಿಮಿಷ ನೀಡದೆ ಏ ಓ ಪೊಂಜ ಇದೆ ಮಂಡೆ ಸಮಂಡೆ 20 ನಿಮಿಷ ಅವ್ಳು ತೆಕ್ಕರೆ ನಾವು ನಲ್ಲಿಡಿ ಬರ್ಪಿನ ಕಾಲಿ 2 ನಿಮಿಷ ಎಂಕುಲ್ ತಾನೆ ಮೀಯರೆಜ್ಜ ಈರಾಂಡಲ್ಲ ಮೀವರ್ ಹೌದಾನೆ ನಾಯಿ ಮೀಪ್ ಜತಿ ಮಾರ್ಲೆಲ್ಲ ಕಮಲ್ತೇನೆ ಎಂಚಾವು ಬಿಸಾತಿ ಕೈ ತಿತ್ತಿನ ತಾಂಡು ಈ ದಿನ ಕೇರದ ಚೋಲ್ದೆ ಇದ್ರ ಕದೆ ಇದು ಮಕ್ಕರ್ ಮಾಡ್ಬಿಡೆ ಮಕ್ಕಳ ಅನ್ಪೋಚ್ಯಾ ಮಕ್ಕಳ ಮಾಹಿತಿ ಕೊರ್ಲಿ ಆದ್ರೆ ನಾನು ತೆರಿಯಲ್ಲ ಬುಡಿ ಬುಡಿ ತುಲೆ ಕೊರೋನಾದ ಲಕ್ಷಣ ಕೆಮ್ಮು ನಿಗ್ಲೆ ಕೆಮ್ಮುಂಡ ಕೋಡೆತ್ತನ್ 2 ಜನ ಪರ್ದು ಮುಗಿತ ರಮ್ಮತ ರಮ್ಮತ್ಯೆ ಕೆಮ್ಮು ಪಂಡ ತೆಮ್ಮ ತೆಮ್ಮ ಇಜ್ಜಿ ತಮ್ಮಜ್ಜಿ ನೆಕ್ಸ್ಟ್ ಪಿದಾಯ್ದು ಏರ್ಲ ಬೈದಾರ ಅಂದೆ ಇರ್ಕೇನ್ ನೆಡ್ಡಾನ್ ಪಿದಾಯ್ದು ಬೈದಿನ ಕೇನ್ ನೆಡ್ಡಾನ್ ಪಿದಾಯ್ದು ಎಡ್ಡಾನ್ ಕೋಡೆ ಬತ್ತಿತ್ತು 2 ದಿನ ವಾನಮ್ನೆ ಮಲ್ತನಲ್ಲಿ ರೌಡ್ ನಕ್ಲೆ ಪೋಡಿ ಸಾಕಾಂಡಿ ಎಂಗುಲ್ ಪೋಡಿ ಫಸ್ಟ್ ಟೈಮ್ ರೌಡಿ ನಕ್ಲೆ ಪೋಡಿನಿ ವಾನಮ್ ನೆಂಡಲ ಪಿದಾಯ್ವರೆಗೆ ಏನ್ ಜತ್ತ ದಾದಾ ಕಂದೋಡಿ ಅತ್ತಿ ಪಿದಾಯ್ದಾಗಲು ಪಂಡ ಈ ಬಾಂಬೆದಾಗಲು ದುಬೈದಾಗಲು ಏರಾಡಲ್ಲ ಬೈದೇರ ಪಿದಾಯ್ದ ಉಡ್ತು ಮಣಿ ಬಾಂಬೆ 2 ಜನ ಬತ್ತಿತ್ತೇರು ಯಾನ್ ಮಂಡೆ 14 ದಿನ ಬರೋಚಿ ಇಲ್ಲಡೆ ಕ್ವಾರಂಟೈನ್ ಕುಲ್ದು ಬಲೇನ್ ಅಂಚ ಆಂಡಲ ಅಂಬೆ ಬುಡ್ಜಿ ಯಾನ್ ಬುಡ್ಜಿ ಮರಲು ಬಿಡುವೆ ನನಿ ಮೂಜಿ ಕಂದ ಇದ್ದೀರಿ ಪರ್ದು ಒಟ್ಟಿಗೆ ಉಣ್ಣಕು ಏ ಅವಿನ ಅಂಚ ಪೂರ ಬರಬಲ್ಲಿ ಅಗಲೇಡ್ ನಮ್ಮ ಚೂರು ದೂರ ಪೋಡು ಅಂಚ ನೆಕ್ಸ್ಟ್ ಇದು ಪಿದಾಯ್ ತಿರ್ಗಾರ ಬೋತಾರ ಪಿದಾಯ್ ತಿರ್ಗಾರ ಸಿಂಗೇರು ವನನಾಡು ಕಲಾಸ ಆಲ್ತೋಕ ಸೌತಡ್ಕ ಕೊಡ್ಯಡ್ಕ ಬನ್ನಡ್ಕ ಒಂಜಿ ಬುಡಿ ಅಮ್ಮೆ ಕಲ್ಲಡ್ಕ ಎಂಚಿನ ನಮ್ಮ ತೀರ್ಥಯಾತ್ರೆನ ಮಾರೆ ಓ ತಿರ್ಗೆರ ಪೋತಿನ ಮಣ್ಣ ಅಂಚತ್ ಜನಸಂದಣಿ ಇತ್ತಿನ ಅಲ್ಪ ಪೋತಾನ ಎಂಕುಲು ಪುನಗ ಜನಕುಲು ಉಂತಾಡತ್ತ ಆಕುಲೆ ದೂರ ಹೋಗ್ಬೇರು ಉಂತಾಡಿಗವರ ಆಕುಲು ಉಂತಾಡಿ ಓಟೆ ಉಂತಾಡಿ ಅನ್ನ ನಾ ಉಂತಾರ ಬಿಡ್ಪು ಜನಂದಿ ಅವಿನ ಫೋನ್ ವರ್ಪು ನಿಗುಲು ಕರೆಕ್ಟ್ ಮಾಹಿತಿ ಕೊರೋಡಿ ಎಂಗ್ಲೆ ಅವು ಜಿನ ಬಗ್ಗೆ ನೆರ್ಪೇರ್ ಗೊತ್ತಿಲ್ಲ ಎಂಗ್ಲೆ ಅವಳು ಮಾಹಿತಿ ಕೊರೋಡ್ಚ ಇಡಿ ಕುಂಬಾರ ಒಂಚೂರು ನೆಕ್ಸ್ಟ್ ನೆಕ್ಸ್ಟ್ ಚೂರು ಅಂತಿಲ್ಲ ಫೋನ್ ಮತ್ತೆ ನಾನು ಕೈ ಕಾರ್ಪಡ ಕುಂಬಾರ ಒಂದು ಫೋನ್ ಮತ್ತೆ ಗೊತ್ತಾಗ್ತೇ ಹಲೋ ಹೆಚ್ಚಿನ ಅಂದಿಯ ಯಾಲೆ ಮಾತಾಡಿ ಏನ ಹಾಕದು ಬೋಡ ಅಣ್ಣ 2 ದಿನ ಟೈಮ್ ಕೊರ್ಲೆ 2 ದಿನ ಟೈಮ್ ಕೊರ್ಲೆ 2 ದಿನ ಹಾಕದು ಬಪ್ಪೆ 2 ದಿನ ಎಂಕುಲ್ ತುಂಬ ಈ ತೂತು ಜರ ಹಾಕಿದ ನಂಬರ ತೂತು ಜರ 1 ನಿಮಿಷ ಬಾಸ್ರಕ್ಕೇನ್ವೆ
ಬಾಸು ಈ ನಾಯಿ ತಮಗೆ once upon a time ಈಗ ನಾಯ್ದ ಮಗ ತೂದೀನ್ ಮಾರೆ ಅಂತ ಕುಲ್ಲರ ಬಾಲ ಡೀಲ್ ಬೈದಿಡು ಮೊಕ್ಕಲ ಆಸತ್ತು ಊಸಾತ್ ನಮ್ಮ ಪೋಯಿ ನಮ್ಗೆ ಮಲ್ಲ ಡೀಲ್ ಬೈದಿಡು ಎಂಚನ ಆಕುಲ ಪೇಮೆಂಟ್ ಮಾಡುವರ್ಗೆ ನಮಗೆ ಹಾಕದ್ ಬರ್ರೆ ರಡ್ಡು ನಿಂತು ಹಾಕದು ಬರ್ರೆ ರಡ್ಡೆ ದಿನಟು ಬಲ ಪೋಯಿ ಹಾಕಂದೆ ಕೈ ಮತ್ತ ಕಿರ್ಮೊಂದುಂಡು ಮುಗ್ಗಲ ಆ ಪ್ರಶ್ನೆಗೆ ಸೂದಿಂಡು ನಮ್ಮ ಪೋಯಿ ಬಲ ರಡ್ಡು ನಿಂತು ಅಡ್ವಾನ್ಸ್ ಕೊಡಾತ ಈ ನಾಯಿ ತಮಗೆ once upon a time ಉದ್ರೆ ಪೋಪನ್ಗೆ ಪೋಪನ್ ಒಂದೇ ಒಟ್ರಾಜಿ ಪೋಪನಿ ಮಾಸ್ಕ್ ಮಾಡ್ಲಿ ಡೇ ಮಾಸ್ಕ್ ತೆಪ್ಪಿಯ ಒಟ್ರಾಜಿ ಪೋಪನ್ ಹತ್ತಿ ನಿಖಿಲೇದೋಸ್ಕರ ಪೊಕ್ಕೋರೇಗ ಪ್ರಾಬ್ಲಮ್ ಮಾಡ್ಪಡ್ಸಿ ನೆಲೆ ಜೊತೆಲೆ ಮಾಸ್ಕ್ ಮಾಡ್ಲಿ ಎಂಕಲಂಚಿನ ವಿಲಾನ್ ನಾಕ್ಲೆಗ್ ಮಾಸ್ಕ್ ಎಂಕಿನ ಮಾಸ್ಕ್ ಎಂಕಲ ಕಾಲಿಂದ ಇತ್ತಂಡ ಮಾಸ್ಕ್ ಸೂದಿಂಡಿ ನಮ್ಮ ನಮ್ಮಡ ನಮ್ಮಕ್ಕೆ ದಾಲಜ್ಜಿ ಎಂಕಿನ ಮಾಸ್ಕ್ ದಾದೆ ದಾದ ಬಾತಿರಂದುಲ್ಲರಿ ಎಂಗುಲ್ ತಾನೆ ಎಂಗ್ಲೆ ಬೇಲೆಜ್ಜಿನ ಎಂಗುಲ್ ಇಲ್ಲ ಇಲ್ಲ పోదు ಮಾಹಿತಿ ಕೊರ್ಪನೆ ಬೇಲೆಜ್ಜಿನ ಮಾಹಿತಿ ಕೊರ್ಪನೆ ಎಂಗ್ಲೆಗ್ಲ ಒಂಜಿ ಫ್ಯಾಮಿಲಿ ಉಂಡಿ ಎಂಗುಲ್ ಒಂಜಿ ಕಮ್ಮಿ ಸಂಬಳಕ್ಕೆ ಬೆನ್ಪು ಅಂದತೆ ನಿಗುಲು ಎಂಗ್ಲೆ ಸಂಸಾರ ಮಲ್ಪುನು ಆಂಡ ಒಂಜಿ ನೆನಪುದಿಲಿ ಕೊರೋನಾದ ಬಗ್ಗೆ ಸರ್ಕಾರದ ಸುರೂಕು ಮಾಹಿತಿ ಕೊರ್ಪುನು ಉಂದುವೇ ಆಶಾ ಕಾರ್ಯಕರ್ತೆರು ಎಂಗುಲು ಇಲ್ಲಗ ಮಾಹಿತಿ ಕೊರ ಕೇಂದ್ರ ಬರ್ನಾಗ ನಾಯಿ ಬಿಡುಪುನು ಕಲ್ಲದಕ್ಕುನು ಒಂದು ಪೂರ ಮಲ್ಪೊರ್ಚಿ ಎಂಗುಲು ಮಾಹಿತಿ ಕೊರ್ರ ಬರ್ನಾಗ ಬೇನೆ ಮಲ್ಪೊರ್ಚಿ ಸ್ಪಂದನೆ ಕೊರ್ಲೆ ಅಂದಿ ಒಂಜಿ ಮಾಹಿತಿಗೆ ಎನ್ನಾಗ ಮನ್ಪರ ಹಾಕುವೆ ಅಂದು ಎತ್ತಿನಿ ಕೈಕಾಲ ಸಮ ನಿಕ್ಲೆ ಬೆಂದ ತಿಂದ ಸನ್ಯ ಒಂಜಿ ಗ್ರಡ್ಡೆಗೆ ಮನ್ಪರ ಹಾಕುವೆ ಅಂದು ಮಂಡೆ ಹಾಕದು ಕಾಸು ಮಲ್ಪರ ಬಲ್ಲಿ ಬೆಂದ ಕಾಸು ಮಲ್ಪುಲಿ ಸುರುಕಾದ ದಾದ ಗೊತ್ತುಂಡಿ ಇವನಿ ಮಾಹಿತಿ ಕೊರ್ಪುನು ಸರ್ಕಾರಕ್ಕೆ ಮಾಹಿತಿ ಕೊರ್ಪುನು ಅಂತ ಒಂಜಿ ಕಾರ್ಯ ಮಲ್ಪುನು ಈ ಆಶಾ ಕಾರ್ಯಕರ್ತೆಯರು ಎಂಕುಲಿ ಈತ ಭಂಗ ಬನ್ನ ಎಂಕುಲು ಏನು ಚಲ್ಲು ಮಲ್ತ ಪಾತೆರು ಬರ್ತಾನೆ ಎಂಕುಲು ಬೆಂದು ತಿನ್ನೋಡಿ ಎರೆಗ್ಲ ಹಾಕದ ಕಾಸು ಮಲ್ಪರ ಬಲ್ಲಿ ಈರ್ವಂಡರನ್ನು ಎಂಕುಲು ಹಾಕನ್ನೆ ಕುಲ್ದುಂಡ ಮಣ್ಣೆ ದಿನೋಡಾವ್ ಅದೇ ಎಂಕುಲು ಹಾಕುನು ನರಮಾನೆಗೆ ಹತ್ತಿಯೇ ಎಂಕುಲು ಹಾಕುನು ಗೋಡೆಗೆ ಫೈಟ್ ಆತೆ ಕೊರೋನಾ ವೈರಸ್ ಅಂದ್ರೆ ಕೋವಿಡ್-19 ವಿರುದ್ಧ ಇಡೀ ದೇಶವೇ ಹೋರಾಡ್ತಿದೆ. ಆದ್ರೆ ನೆನಪಿಡಿ, ನಾವು ರೋಗದ ವಿರುದ್ಧ ಹೋರಾಡಬೇಕು, ರೋಗಿ ವಿರುದ್ಧ ಅಲ್ಲ. ಅವರಲ್ಲಿ ಭೇದ ಭಾವ ಮಾಡದೆ ಆರೈಕೆ ಮಾಡಿ. ಬಾರಿ ಒಂಜಿ ಶೋಕದ ಒಂಜಿ ಚಾತುರ್ಪುಣ್ಣಿಗಳು ತೋಜಾಯರು ಬಾರಿ ಖುಷಿ ಆಂಡ್ ಒಂಜಿ ಎಡ್ಡೆ ಮೆಸೇಜ್ ಇಲ್ಲ ಕೊರಿಯರು ಎಂಕಲೆಗ್ ಮಸ್ತ್ ಖುಷಿ ಆಂಡ್ ಸುರುಕಾದ ನಿಗಲ ಪರಿಚಯನು ಪನ್ಲೆ ರಮೇಶ್ ಶೆಟ್ಟಿ ಮಿಜಾರ್, ಸಂದೀಪ್ ಶೆಟ್ಟಿ ರಾಯ್, ಸುರೇಶ್ ಮನೀಶ್ ಸಿದ್ದಗಟ್ಟೆ. ತೀರ್ಪುದಾರರಾದ ಕುಲ್ದಿನ ಜಿತ್ನ ನಮ್ಮನ ವಿಜಯಣ್ಣ ಮೊಗಲ್ನ ಚಾತುರ್ಪೀರೆ ಕೆಂಚಾಣ ಓ ಅಂಗಿ ಕೊಲ್ತೀನಿ ಒಂದು ಬೊಲ್ಲ ಏನು ಸರ್ ಎಂಚ ಒಳ್ಳೆ ಒಂದು ಮಿಷಿನ್ ಟೈಲರ್ ಪಾಡ್ತೀನಿ ಎಂಚಿ ನಾವು ಓ ಐದು ಎಂಚಿನ ಪಾಡ್ತೀನಿ ನಾವು ಮಾಸ್ಕ್ ಏದು ಒಂದಿತ್ತೆ 100 ಉಂಡು ಆಯ್ತು ಒಂಚಿ ಪೋಂಡ ನಾನು 99 ಉಂಡು ಸಂದೀಪ್ ಇನ್ನಿತ ಯಾ ನೇಪಲ್ ಇನ್ನ ಸ್ಕ್ರಿಪ್ಟ್ ತೂಪೆ ಇನ್ನ ಪರ್ಫಾರ್ಮೆನ್ಸ್ ಇನ್ನಿತ ಪರ್ಫಾರ್ಮೆನ್ಸ್ ಲೆಕ್ಕ ದುಮ್ಮಿಡ್ದು ಮಸ್ತ್ ಲಾಯ್ಕ್ ಆತನು. ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅಂಡ್ ಡೈಲಾಗ್ ಲಾಯ್ಕ್ ಆತನು, ಪಂಚಸ್ ಲಾಯ್ಕ್ ಆತನು. ಇನ್ನು ದುಮ್ಮಿಡ್ದು ಯಾನ್ ಸುಮಾರು ತೇದಿ ಏಪಲ ಇನ್ನು ಪ್ರೋಗ್ರಾಮ್ ಪರ್ಫಾರ್ಮೆನ್ಸ್ ಆಯ್ಕೊಡು ಮಾತ್ರ ಅವು ಒಂದೇ ಲೆವೆಲ್ ಬೋಪುಡು ಎಂದಾಗ ಇನ್ನೂ ಒಂಚೂರು ಮೇಲೆ ಲೆವೆಲ್ ಮಿತ್ತು ಬೈತೆ ನಾನು ಇನ್ನು ಪೂರ ಟೀಮ್ದಾಗೆಲ್ಲ ಪರ್ಫಾರ್ಮೆನ್ಸ್ ಆಯ್ಕೊಂಡು ಇದು ಮೆಸೇಜ್ ಲಾಯ್ಕ್ ಕೊರಿಯಾರು ರಿಗಾರ್ಡಿಂಗ್ ದ ಕೊರೋನಾ ಮಸ್ಟ್ ಎಡ್ ಆ್ಯಂಡ್ ಥ್ಯಾಂಕ್ ಯು, ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಓಕೆ ವಿಜಯಣ್ಣೆ ಬಾರಿ ಲಾಯ್ಕದ ತೀರ್ಪುನ ಕೊರಿಯರು ನಾನೊಂಜಿ ನಮ್ಮನ ತೀರ್ಪುದಾರರ ದುಲ್ಲೇರು ಗೂರ್ಮೆ ಸುರೇಶ್ ಶೆಟ್ರು. ಸುರೇಶ್ ಅಣ್ಣ ಎಂಚಾಂಡೆ ನಾಯ್ದ ಬಗ್ಗೆ ನ್ಯಾನ್ ಪಂಡೆ ಬೋಬುಜಿ ಆರೆ ಬನ್ನೊಂದು ಬೊಕ್ಕ ಬಿಸತ್ತಿ ಬಾಬು ಬ್ಲೇಡ್ ಬಾಬು ಬಹುಶಃ ಒಂದು ಪಿರಾಕಡಿ ಪೂರ ರಿವಾಲ್ವರ್ ಬಾಬುನಿಗಲ್ಲಿ ಒಪ್ಪುನಂತ ಬೊಕ್ಕ ಹಾಕಮ್ಮನಗ ಬಾಬು ಲಾಸ್ಟ್ ಪನ್ಪೆ ಸತ್ಯ ಪನ್ಪೆ ಎಂಕಲು ಪೇಂಟ್ ಹಾಕೊಂಡು ಬೇತದಲ್ಲಿ ಹಾಕೊಂಡಂತ ಬಂದದ್ದು ಲಾಯ್ಕ್ ಇತ್ತಂದು ಇತ್ತೆ ಕರೋನಾ ಬಾಬುಲೆ ಬೈದು ಅವೆಲ್ಲ ಮೀರ್ದು ಒಂದು ಎಡ್ಡೆ ಮೆಸೇಜ್ ಆಶಾ ಕಾರ್ಯಕರ್ತನ ಬಗ್ಗೆ ಬಂದಿರುತ್ತ ಯಾರನ್ನ ಆಗಲಿ ಸಪೋರ್ಟ್ ಮಾಡ್ಬೇಕು ಮಸ್ತ್ ಬಂಗಪಟ್ಟಿನಾಗಲು ಇದು ಆಶಾ ಕಾರ್ಯಕರ್ತರು ಆ ಪಾಪ ಆ ಬರ್ಸಾಡು ದೆಂಬುಡು ಪುರ ಇಲ್ಲೆಲ್ಲ ಹೋದು ಒಂಜಿ ಹತ್ತು ನೆರ್ಪಾಣಿ ಸತ್ಯ ಉಂಟು ಖಂಡಿತ ಪಣ್ಯ ನೆರ್ಪಾಣಿ ತಿಂದಿದ್ದು ನಿಜವಾದ್ಲ ಈ ಸಮಾಜ ಆಗಲಿನ ತರೆಬಗ್ಗೋಡು ನಮ್ಮ ಆಗಲ್ನ ಏನು ಕರ್ತವ್ಯ ಉಂಡತೆ ಐಕ್ ಬಾರಿ ಶೋಕದ ಮೆಸೇಜ್ ಕೊರಿಯಾರಮ್ಮ ಅಂಚ ಒಂದು ಪನ್ನಗ ನಮ್ಮ ಸಮಾಜ ಕಟ್ಟುನ ಕೆಲಸ ಈ ರಂಗದ ಮೇಲೆ ಅಂತರಂಗವನ್ನು ಬೆಳಗೋ ಕಾರ್ಯ ಬಂದ್ಪೇರು ಸಮಾಜ ಕಟ್ಟುನ ಕೆಲಸ ಅವು ಸ್ಟೇಜ್ ವೇದಿಕೆ ಅವರಿಗೆ ಇದೇ ಪನ್ನಗ ನಿಗಲಿನ ತೂಪಿನ ಕಣ್ಣುಲುಂಡತೆ ನಮ್ಮ ನವೀನಣ್ಣೆ ಪಣ್ಣಕ್ಕೆ ಇಡೀ ಪ್ರಪಂಚೋಡು ಒಂದು 4-5 ಕೋಟಿ ಜನ ನಮ್ಮನ್ನು ತೂಪಿರು ಅಂಜಾದ ವಿಜಯಣ್ಣೆ ಪಣ್ಣಕ್ಕ ಇಟ್ ಈಸ್ ನಾಟ್ ಕ್ವಾಂಟಿಟಿ ಈಸ್ ಕ್ವಾಲಿಟಿ ಪ್ರತಿಯೊಂದು ಡೈಲಾಗುಲು ಉಂಡತ್ತೆ ನಿಗೆಲ್ಲ ಮಂಡಿಡೊಪ್ಪೋಡು ಇಡೀ ಪ್ರಪಂಚ ನಮ್ಮಂತೂ ಒಂದೊಂದು ಬರೀ ಮಲ್ಲ ವೇದಿಕೆ ಪುಗಾರ್ತದ ವೇದಿಕೆ ಎಕಡೆ ನಮ್ಮ ಸಭಾ ಕಾರ್ಯಕ್ರಮ ಎಕಡೆ ಪಂಡ್ಯರು ಎಂಗೆಲ್ಲಿಗೆ
ಒಂಜಿ ಮಲ್ಲ ವೇದಿಕೆ ತೆಗೆದಂಡ ಒಂದು ಅಪ್ಪೆಲ್ಲ ಇತ್ತು ಲೆಕ್ಕ ಪಂಡದು ಐದು ಪಕ್ಕ ಎಂಕುಲು ಮಿತ್ತು ಬುಲೆ ಪೋತಂದು ಒಂದು ಬಹುಶಃ ಒಂದು 400-500 ಒಂದು ಕಲಾವಿದರನ್ನು ತುಳು ರಂಗಭೂಮಿಗೂ ಪಕ್ಕ ತುಳು ನಾಟಕ ಕೊಡ್ತಿದ್ದ ಒಂದು ಮಲ್ಲ ವೇದಿಕೆ ಈ ನಿಗಲೆಲ್ಲ ದೇವರು ಆ ಯೋಗ ಬಗ್ಗೆ ಕರಡು ನನಾಥ ನಿಗಲು ಆ ಬುಲೆವಡ್ ಪಂಡದ ಪ್ರಾರ್ಥನೆ ಮಾಡ್ಕೊಂಡು ವಿಶ್ ಗುಡ್ ಲಕ್ ಸರ್. ಥ್ಯಾಂಕ್ ಯು ರಡ್ಡ್ ತೀರ್ಪುದಾರಲ್ಲ ಬಾರಿ ಅಡ್ಡೆ ಒಂಜಿ ನಿಗಲೆ ತೀರ್ಪನ್ನು ಕೊಡ್ತೇವೆ ನನ್ನ ದುಮ್ಮುಗು ನಡಪನ ಚಾತುರ್ಪುಗಳ ನಿಗಲೆ ನಮ್ಮ ಸೈಡ್ ಆಲ್ ದಿ ಬೆಸ್ಟ್ ಮನೊಂದಲ್ಲ. ಥ್ಯಾಂಕ್ ಯು. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪುಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.